ಇದು ಏಳು ಕಲ್ಲುಂಡು ಬೊಲ್ಯ ಅಗೇಲ ಉಜೀಲ ತಾಲ ಬೊಕ್ಕ ಸೋಮೇಶ್ವರ ಗ್ರಾಮ ಬೊಕ್ಕ ಕಡೆಗೆ ಉಪ್ಪುನು ದೇರ್ಲ ಟಿನಿ ಜಾವಂದ ಮಲೆಟ್ಟಿ ಜಾವಂದ ಕಿರಣಿ ಯಾನ್ ಬರತೆ ಕಾಂತರ ದೇವರೇ ಮೂಲ ಅಂದ್ ಕಾಂತರ ದೇವರೇ ಮೂಲ ಸೋಮಣ್ಣ ಬೈದೇರ್ನಕ್ಲ ಬರೀ ಅವು ಎನ್ಸೂರ ಬರಿಕೇಡೆ ಕೊಡ್ತೀನಿ ಕಾಯರ್ದ ಕೋಲು ಪಾಲದ ಗೊಂಪಾರು ಸುಣ್ಣದ ಒಟ್ಟು ತೂತುಡರೆಜ್ಜಂದೆ ಏಳು ಕಲ್ಲು ಏಳು ವರ್ಗ ತುಂಡು ಗ್ರಾಮ ಸಾರ್ಲ ಪಟ್ಟದ ಮಣ್ಣು ಪ್ರಧಾನುಡು ಏನು ಅಜ್ಜಾಗ ಬಂದಾಗ ಇದೇ 16 ಗಂಟೆ ದುಂಬು ಒಂಜಿ ಅಗೇಲ್ ಕೊಡ್ದವು ಅವು ಅಜ್ಜನ ಪನಿಯರನು ಕಲ್ತೆ ಪನ್ನೇನು ಕಲ್ತೆ ಕೊಡತ್ತದೆ ಬಯ್ಯ ಪನ್ನೇನು ಬಯ್ಯ ಕೊಡತ್ತದೆ ಮಣ್ಣ ಬೊಲ್ಪನ್ನೆ ಬೊಲ್ಪಿ ಬಯ್ಯಗನ ಬಯ್ಯಗೆ ಅಪಗ ಅಪಗ ನೀನು ಬೊರ್ಚಂದನ ಕೆಲಸ ಮಲ್ಪುನ ನೀಚೇನು ಅನ್ಬು ಅಪ್ಪ ಕೊಂಚ ದೈವ ಬೊರ್ಚಂದನ ಕೆಲಸ ಮಲ್ಪುನ ದೈವ ಉಲೇಜಿ ಅಂಗಾರೆ ಪುಟ್ನಾಗ ಅಂಗಾರೆ ಅಂಗಾರೆ ದೀಪುಂಡು ದುಂಬು ಐತಾರ ಪುಟ್ನಾಗ ಐತೇಂದು ಸೋಮವಾರ ತೋಮೇಂದು ಬುಧವಾರ ಬುದ್ಧೇಂದು ಶುಕ್ರವಾರ ಪುಟ್ನ ಶುಕ್ರೇಂದು ದೀಪ ದುಂಬುದಾಗ ಆ ದುಂಬುದ ಮೇ ಶನಿವಾರ ಪುಟ್ನಿ ಅಂಚೆ ತನಿ ಏದಿಕ್ಕ ಅಂದು ಮಾತ್ರೆಗಳ ನಮಸ್ಕಾರ ಯಾನ್ ನಿಕ್ಲ ಮೋಕೆದ ತೇಜಸ್ ನಾಯ್ಕ ಕೊಂಬೆಟ್ಟು ಬಂದುಲೆ ದೈವಾರಾಧನೆ ಬೊಕ್ಕ ಭೂತಾರಾಧನೆ ನೆತ್ತ ಬಗೆಟ್ ಹಲವಾರು ಎಪಿಸೋಡ್ಲೇನು ಮತ್ತು ನಮ್ಮ ಮಲ್ತೊಂದು ಬರಂದುಳ್ಳ ಅಂಚನೆ ಇನಿತ್ತ ದಿನ ವಿಶೇಷವಾದ ನಮ್ಮ ಕಾರಣಿಕತ ದೈವ ಕೊರಗಜ್ಜನ ಬಗೆಟ್ ಕೊರಗಜ್ಜನ ವಿಚಾರದ ಬಗೆಟ್ ಅಂಚನೆ ಐತ ರೀತಿ ನೀತಿ ಕಟ್ಲೆದ ಬಗೆಟ್ ಮಾತ್ರ ನಮ್ಮ ಇನಿ ತೆರಿಯರೊಳ್ಳ ಅಂಚಾದು ಇನಿ ನಮ್ಮೊಟ್ಟುಗು ಕಬಕದ ಶ್ರೀರಾಮ ಪಂಪಿನಾರು ನಮ್ಮೊಟ್ಟುಗುಳ್ಳೇರು ಅರೇನು ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಮೋಕೆಡ್ ಸ್ವಾಗತ ಬಂತನ್ಕ ಅಣ್ಣ ಈ ಕಾರ್ಯಕ್ರಮಕ್ಕೆ ನಮಸ್ಕಾರ. ಕಬಕದ ರಾಮಣ್ಯ ಪಂಡ ಅಜ್ಜನ ವಿಚಾರಡ್ ಮಾತ ಎಡ್ಡೆ ಪುಗರ್ತಿನ ಪಡೆನಾರು ತುಳುನಾಡಿಟ್ಟು ಅಜ್ಜನ ಕಾರ್ಣಿಕ ಪಂಡ ಮಾತ್ರೆಗಳ ಗೊತ್ತಿತ್ತಿನ ವಿಚಾರಣೆ ಒಂಜಿ ಎಲ್ಲೆ ಸೊತ್ತುಡ್ದು ಬತ್ತಿನ ಒಂಜಿ ಮಲ್ಲ ಸೊತ್ತಾಂಡಲ್ಲ ಒಂಜಿ ತೋಜಂದ ಅಣ್ಣ ಅತನ ದಾದನ ಒಂಜಿ ಕಣ್ಣಿಗೆ ಒಂಜಿ ಅಡ್ಡ ಬಾತನ ನಿತ್ತಿನ ಅಜ್ಜಾಂದು ನೆನೆತಿತ್ತು ಒಂಜಿ ಚಕ್ಕುಳಿಯ ಒಂಜಿ ಬೀಡನ ಅಂಚನೆ ಅಜ್ಜಗೆ ಇಷ್ಟವಾಯಿನ ಅಂಚಿನ ಅಮೃತ ಕಲಶನ ಅವು ದೀಂಡು ನಿತ್ತಿನ ಅಜ್ಜನ ಎಂಕ್ಲೆಗೆ ನೆನೆತ್ತಿನ ಕಾರ್ಯ ನಡಪಾದು ಕೊರ್ಪೇರು ಪನ್ಪಿನ ಒಂಜಿ ಮಾಮಲ್ಲ ನಂಬಿಕೆ ಅಂಚಾದು ಅಜ್ಜನ ಒಂಜಿ ಕಲೆಕಾರ್ಣಿಕ ಅಜ್ಜನ ವಿಚಾರದ ಬಗ್ಗೆ ನಮ್ಮ ಇನಿ ತೆರಿಯರುಳ್ಳ ಅಂಚಾದು ಇನ್ನಿತ್ತ ದಿನದ ಕಾರ್ಯಕ್ರಮ ನಮ್ಮ ಸುರು ಮಲ್ಪಕ ಅಣ್ಣ ಇತ್ತೆ ಕೊರಗಜ್ಜ ಬೊಕ್ಕ ಕೆಲವರು ಕೊರಗ ತನಿಯ ಪನ್ಪೇರು ಈ ಪುದರಡು ಒಂಜಿ ವ್ಯತ್ಯಾಸ ದಾದ ಕೊರಗಜ್ಜೆ ಬೊಕ್ಕ ಕೊರಗ ತನಿ ವ್ಯತ್ಯಾಸ ದಾಲ ಅಜ್ಜಿ ಅಪಣ್ಣ ಕೊರಗಜ್ಜೆ ಪನ್ಪುನ ವಿಷಯ ಪಂಡ ಮೂಲ ಪಂಡ ಕುತ್ತಾರು ಕುತ್ತಾರು ಪಂಡ ಅಡೆ ಅಡೆ ಪುದಾರೆ ದೆಕ್ಕಾಡಿ ಪುದಾರು ದೆಕ್ಕಾಡಿ ಪನ್ಪುನಿ ಕುತ್ತಾರು ಅನ್ಪುನಿ ಕುತ್ತಾರದ ಅಜ್ಜೆ ಅಣ್ಣ ಕುತ್ತಾರು ಪಂಡ ಜಂಕ್ಷನ್ ಕುತ್ತಾರು ಪನ್ಪುನು ಆ ಸುರು ತಡೆ ಬರೋ ದೆಕ್ಕಾಡಿ ಪುದಾರು ಆ ಜಾಗೆ ಪುದಾರು ಐದು ಪಕ್ಕದ ಕಲ್ಲು ಬೊಲ್ಯದಾನೆ ಅದು ಏಳು ಕಲ್ಲುಂಡು ಬೊಲ್ಯ ಅಗೇಲ ಉಜೀಲ ತಾಲ ಬೊಕ್ಕ ಸೋಮೇಶ್ವರ ಗ್ರಾಮ ಬೊಕ್ಕ ಕಡೆಗೆ ಉಪ್ಪುನು ದೇರ್ಲಗಟ್ಟೆ ಇದು ಏಳು ಕಲ್ಲುಂಡು ಅವು ಮೂಲ ಆಯ್ತಾ ಅಂಚ ಅಂಚ ಪುನಗ ಅಲ್ಪ ಜಾಸ್ತಿ ಮನಿ ಕೊರಗಜ್ಜೆ ಕೊರಗ ತನಿಯೇ ಕೊರಗಜ್ಜೆ ಪನ್ಪುನ ದಾಲ ಇಟ್ಟು ವ್ಯತ್ಯಾಸ ದಾಲ ಅಜ್ಜೆ ವ್ಯತ್ಯಾಸ ವ್ಯತ್ಯಾಸ ದಾಲ ಅಜ್ಜೆ ಪನ್ಪೇರು ಸಾಮಾನ್ಯವಾದ ಅಜ್ಜೆ ಪನ್ಪುನ ವಿಷಯ ಪನ್ನಾಗ ನಮಕ್ ಒಂಜಿ ಹಿರಿಯ ಇಲ್ಲದ ಹಿರಿಯ ಕುಲುಪ್ಪೇರು ಆ ಇಲ್ಲದ ಹಿರಿಯ ಕಿಲೆಗೆ ವಾಸ್ಥಾನ ನಮ್ಮ ಕೊರಪ ಆಡ ವಿಷಯ ಎಂಜಿನ ಒಪ್ಪುಂಡು I ನಮ್ಮ ತಿರಿ ಉಂಡು ಅಪ್ಪ ಆಕಿ ಪಂದು ಕೊರಪೆ ಎಂಜೆ ಅಂಚೆ ತೆರಿದನ ಒಂಜಿ ವ್ಯಕ್ತಿ ಇದು ಅನ್ಪು ಲೆಕ್ಕ ಆಯ್ತು ಒಂಜಿ ದೈವ ಒಂದು ವಯಸ್ಸು ಹೇಳು ಅಜ್ಜೆ ಏನು ಅನ್ಪುನಿ ಇದು ಕೆಲವು ಗುಲಿಗೆ ಅಜ್ಜೆ ಏನು ಅನ್ಪೇರು ಅಂದ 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 ಗುಲಿಗಲ್ಲ ಗುಲಿಗೆ ಅಜ್ಜೆ ಏನು ಅಜ್ಜೆ ಏನು ಅನ್ಪೇರು ಈ ನಮ್ಮ ಗುಡ್ಲಾಡುಪುರ ಈ ನಮ್ಮ ಮರಕಲೇರ್ ನೇಲಿಡು ಆಕಿ ಪನ್ಪು ಗುಲಿಗೆ ಅಜ್ಜೆ ಅನ್ಪುನಿ ಅಪ್ಪ ಗುಲಿಗೆ ಅಲ್ಲ ಗುಲಿಗೆ ಅಜ್ಜಿ ಏನು ಅನ್ಪೇರು ಗುಲಿಗೆ ಅಜ್ಜಿ ಏನು ಅನ್ಪೇರು ಅಪ್ಪ ಗುಲಿಗೆ ಅಜ್ಜಿ ಅತ್ತೆ ಗುಲಿಗೆ ಅವನ ಒಂಜಿ ಸ್ಥಾನಮಾನ ಒಂಜಿ ಕೊರ್ಪು ಸ್ಥಾನಮಾನ ಒಂಜಿ ಕೊರ್ತು ಅದೇ ಒಂಜಿ ಹಿರಿ ಸ್ಥಾನ ಇತ್ತು ನಡೆದಾದ್ರೆ ಒಂಜಿ ಇಲ್ಲದೊಂಜಿ ಹಿರಿಯ ಯಜಮಾನೆ ಪನ್ಪುನ ಲೆಕ್ಕಾಚಾರ ಅಜ್ಜೆ ಅಂಚನೆ ತನ್ನಿ ಅಟ್ಲ ತನ್ನ ಒಂಜಿ ಜವಾಂದಿಗೆ ತನ್ನ ತನ್ನ ಬಾಲ್ಯ ಇಪ್ಪುನ ಅಂಚಿತ್ನ ಪುದಾರು ಕೆಲವರು ಪ್ರೀತಿ ಲೆತ್ತಿಲೆಕ್ಕ ಅದೇ ಅಂಚಾದ ಕೆಲವರು ಕೊರಗ ತನ್ನಿ ಅಂದ ಲೆಪ್ಪೇರು ಕೆಲವರು ಕೊರಗ ಅಜ್ಜ ಅಂದ್ ಲೆಪ್ಪೇರು ನಾನ ಕೊರಗಜ್ಜನ ಬಗ್ಗೆ ಬನ್ನೊಂದಿತ್ತನ ಇತ್ತೆ ಕೆಲವೊಂಜಿ ಕಡೆಟ್ ಕೊರಗಜ್ಜಗ್ ಕೆಲವು ಒಂಜಿ ದಂಟೆ ಎಪ್ಪುಂಡು ಕೆಲವು ರಡ್ಡು ದಂಟೆ ಎಪ್ಪುಂಡು ಈ ದಂಟೆದ ವಿಚಾರ ಬೊಕ್ಕ ಅಜ್ಜನ ಮುಟ್ಟಾಳೆದ ವಿಚಾರ ನೆತ್ತ ಬಗ್ಗೆ ತೆರಿಪಾದ ಕೊರ್ಲು ಎನ್ಸೂರ ವರೆಗೆ ಎಡುಪ್ಪುನಾಗ ಅಜ್ಜೆ ಎಂದು ಅದು ಪೆಂಚಿನ ಪಂಡ ಸುರೂತ ಕತೆ ಅದವನ್ನಾಗ ಅವು ಅರ್ಧೋದು ಬಕ್ಕ ಸುರು ಆಪುಣಿ ಪಂಡ I ಮಾತೆರೆಲ್ನ ಕಲೆವನು ಮಾತೆನ ಕಲೆವುದಾನಾಗ ಒಂಜಿ ಕೋಡು ಎಂಕಲ ಸಂದಿರ್ವಾನ್ ಪಂಚಿನ ಪಂಡ ಅಂದು ಒಂಜಿನ ಅಡ್ಡ ಪಾಡಿನ ಗುಜ್ಜಿ ತರ ಮೇಲೆ ಕುಲ್ಲುವೆ I ಹೊರ ನಲಿಪುವೆ ಹೊರ ಬುಲಿಪುವೆ ಹೊರ ತೆಲಿಪುವೆ ಅಪಗ ಕಾಯಿರ್ದೀರೆ ಬಚ್ಚಿರೆ ಕಾಯಿರ್ದ ಕೈ ಬಜ್ಜೆಯಿ ಬೊಕ್ಕ ಅಂದು ದಡ್ಡಲ್ದ ಕಾಯಿ ತಾರ ಇಂದ್ ಮನ್ಪಿ ಬೊಲ್ಂಗರದ ಪೊಯ್ಯೆ ಐನ್ ಅರಿಂದ್ ಮನ್ಪವೆ ಒಂಜಿ ಇಲ್ಲಿ ಉಪ್ಪುನಾಗ ಒಂಜಿ ಅಪಗ ದೇವರಿಗೆ ಆಯ್ ಪನ್ಪುನ ಪಂಡ ಆದಿ ಜಾವಾಗ ಸರಣ ಆದಿ ಜಾವನ ದೇವರು ಈಶ್ವರ ದೇವರ ಆದು ಪೋನು ಸಂದಿರೋನ ಆದಿ ಜಾವ ಈಶ್ವರ ದೇವರಿಗೆ ಈಶ್ವರ ಆದಿ ಜಾವ ಅಂತ ಪನ್ಪಿರ್ದು ನಮ್ಮ ಜನ ಸಂದಿರ ಬಣ್ಣ ಅಂಚನೆ ಅನ್ಪುನಿ ಆದಿ ಜಾವಾಗ ಶರಣ ಮಣ್ಣಿ ಇಂಕೊಂಚ ಸಾದಿನ ತೋಜದ ಕೊರ್ಲೆ ದೇವರೇ ಅಂದ್ ಪ್ರಾರ್ಥನೆ ಮಲ್ಪಿ ಅವಾಗ ಇನ್ಸೂರ ಬೈಕೇಡು ಮೈರಕ್ಕೆ ಬೈದಿದ್ದಿ ಅತ್ತು ಬೈದಲು ಚೆನ್ನೈ ಬೈದಿ ಮೂರು ಜನ ಕದ್ರದ ಮಂಜಾಡ್ದು ಬೆದರದ ಮಂಜಾಗ ಬರ್ಪುನು ಬೆದರದ ಮಂಜ ಕದ್ರದ ಮಂಜಾಗ ದುಮ್ಮು ಪೂರ ಕಲಿನ ಪೂರ ಇಂಚತ್ತು ಇಲ್ಲೆಲ್ಲ ಮಾರೊಂದು ಪೇರಾಂಡ ಪದ್ನೊಂದೇರಿ ಈ ಓಲೆ ಬೆಲ್ಲ ಪೂರ ಅವು ಪೂರ ದುಮ್ಮು ಪೂರ ಮಾರಿಂದ ಬಂದು ಅಂಚ ಮಾರಂದು ಬಂದಾಗ ದೂರೋಡು ಮೈರಕ್ಕೆ ಬೈದಿದ್ದು ತೂಪುನು ಅದ ನಮ್ಮ ಊರನಲ್ಲಿ ಪೂರ ಬುಲ್ಪೇದ ಆಯ್ಕೆ ಅಪ್ಪಗ ಚೆನ್ನೈ ಬೈದರ ಮಗಾಟ ಪನ್ಪುನು ಅವು ಒಂಜಿ ಒಂಜಿ ಮಾಗೆ ಅವು ಪಂಡ ಇಟ್ಟು ಪನ್ನಾಗ ಬೇತೆ ಉಂಡು ಅಣ್ಣ ಎಂಕುಲು ಮಗೇನು ಅನ್ಪುನು ಅವು ಮಗೆ ದಾಯ ನಲಿಪುಯಿ ದಾಯ ಬಿಲಿಪುಯಿ ದಾಯ ತೆಲಿಪುಯಿ ಏನು ಚೆನ್ನೈ ಬೆದರೆ ಎಣ್ಣಿ ఆయన ಲೆಪ್ಪೋಡಾರ ಅಲ್ಲಿ ಲೆಪ್ಪುವೇರು ಅಜ್ಜನ ಲೆಪ್ಪುವೇರು ಲೆತ್ತುದಾನಾಗ ಅಲ್ಪ ಅನ್ಪುಣಿ ಈ ದಾಯ ನಲಿಪುವ ಈ ದಾಯ ಬಿಲಿಪುವ ದಾಯ ತೆಲಿಪುವ ಅಂದಕ್ಕೆ ಏನು ಅವಾಗ ಇಂಕಲ ದಿಕ್ಕು ಮುತ್ತುದನ್ನು ದೇಸಾಲ ಇರಿದನು ಕುಲ್ಯರ ಕೊಟ್ಟ ಲೆಪ್ಪೇರ ಪುರಪು ಇಂಕ ಊಲೆಜ್ಜಿ ಅಪ್ಪೇರೆ ಅನ್ಪುನು ಅವಾಗ ಅನ್ಪುನು ಅಂಚೆ ಪೋಪಿ ನಮ್ಮ ಮಗೇಂದಿತ್ತನ ಇಂಕಲ ಬೆರಿ ಒತ್ತುಂದು ಈ ಬರ್ಪಾನ ಕೇನಿರು ಎನ್ಸೂರ ಬರಿಕೆ ಬರ್ಪಾನ ಅಪ್ಪೆರ ಎನ್ಸೂರ ಅವರಿಗೆ ಬರಿಯರ ಅವರು ಎಂಡ ದಾಲಜ್ಜಿತ್ತೆ ಅಂಡು ಕಟ್ಟಿಯಾರ ಅರುವೆಲಜ್ಜಿ ತರಕಿದರೆ ಮುಟ್ಟಲಜ್ಜಿ ಊಲಜ್ಜಿ ಅಂಡ ಅವಾಗ ಚೆನ್ನೈ ಬೇದರು ಉಪ್ಪಿ ಚೆನ್ನೈ ಬೇದ ಅಪ್ಪ ಕೊಂಚ ದುಮ್ಮುದ ಪಂಡ ಆ ಚೆನ್ನೈ ಬೇದರು ಪನ್ಪುನ ಅಂಚತ್ತು ಪಂಡ ಒಂಜಿ ಒಂಜಿ ನಿನ್ನ ಬರಿ ಎಂಜಿನ ಪುಟ್ಟೋಳು ಪುರಪ್ಪೋಳು ಕೇನ್ ಮಾಡ ದುಮ್ಮದಾಕಲು ಒಂಜಿ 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 ಒಟಾರ್ಲೆ ತನ ಕೇನ್ ಜೇರ ಹೋಗ್ಬೋದು ಅಪರಿಚಯ ಕೇನ್ ಜೇರ ಈ ಓಲು ಇಂಚ ಪುಟ್ಟಿಯ ಓಲು ಇಂಚ ಬಂದ ಎಣ್ಣ ಅವಾನಮನೆ ಬರಿ ಬಂದರೆ ನನ್ನ ಕೇನು ವರ ಅಂದ ಯಾನ್ ಪುಟ್ಟಿನಿ ಜಾವಂದ ಮಲೆಟ್ಟು ಜಾವಂದ ಕಿರಣಿ ಯಾನ್ ಬರತೆ ಕಾಂತರ ದೇವರೇ ಮೂಲ ಅಂದ ಕಾಂತರ ದೇವರೇ ಮೂಲ ಸೋಮಣ್ಣ ಬೈದೇರ್ನಕ್ಲ ಬರಿ ಪಂಡ ಬೈದೇರ್ನಕ್ಲನೆ ಬರೀತ ಅವಾಗ ಅನ್ ಪೇರು ಮೇರು ಅನ್ ಪೇರು ಮೈರೆಕಾಯಿ ಬೈದಿದ್ದು ಅನ್ ಪೇರು ಓ ನಮ್ಮ ಬರಿತಾನೆ ಬಾಲೆ ఆయన లేతుంది పోయిల్లాడు ಅಂಚ ಅಂಚ ಅವಾಗ ದಾಲ ಪೂಜೆ ಮೇಡ ಅವಾಗ ಆರ ಮಗಳ್ಡ ಪನ್ ಪೇರು ಅತ್ತು ಬೈದೇದಿನ ಅತ್ತು ಓ ಮಗಳ ಅತ್ತು ತರತೆ ತೆರಿಯ ಮಗ ಕೋರ್ಲ ಅಂದ್ ಆ ತರತೆ ತೆರಿಯನು ಕೊರ್ಪುನು ತರತೆ ತೆರಿ ನೈನ್ ಅಂಡು ಕಟ್ಟರ ಅರುವ ಮಲ್ತುನಿ ಅವಾಗ ಓ ಮಗ ಚೆನ್ನ ತರತೆ ಪಾಲೆ ಮಾ ಕೋರ್ಲ ನಮ್ಮ ಪಾಲೆಪು ನಮ್ಮ ಕರೆದಿನ ಪಾಲೆಪು ಅದು ಅರ್ಧ ಪಾಲೆ ಅರ್ಧ ಪಾಲೇನು ಕೊರ್ಪುನು ಐನು ಅಟ್ಟೆ ಮುಟ್ಟೆ ಮಲ್ಪಿ ಗೋಂಪಾರ್ ಮಲ್ಪಿ ಇವನು ಅವು ಪಣ್ಣಗ ಎಂಕುಲು ಇತ ಎಂಕುಲು ಕೋಲಲ್ಲ ಪಣ್ಣಗ ಪಣೇರುಂಡು ಎಂಕ್ ಎನ್ಸೂರ ಬರಿಕೆ ಕೊಡ್ತೀನಿ ಕಾಯರದ ಕೋಲು ಪಾಲೆದ ಗೋಂಪಾರು ಸುಣ್ಣದ ಬೊಟ್ಟು ಅವು ಎನ್ಸೂರ ಬರಿಕೆಡೆ ಕೊಡ್ತೀನಿ ಕಾಯರದ ಕೋಲು ಪಾಲೆದ ಗೋಂಪಾರು ಸುಣ್ಣದ ಬೊಟ್ಟು ಇದು ಮುಜಿ ಪ್ರಧಾನ ಪ್ರಧಾನ ಅವು ಅವು ಎನ್ಸೂರ ಬರಿಕೆಡೆ ಕೊಡ್ತೀನಿ ಬೇತೆ ಓಲತ್ ಬೊಕ್ಕ ಅಜ್ಜೆ ದಾಯೇ ರಡ್ಡು ದಂಟೆ ಪಂಡ ಈ ಮೂಲಡು ನಮ್ಮ ಮೂಲ ಅಂಚನೆ ಓಲು ಕುತ್ತಾರಡ್ಲ ಅಂಚನೆ ಅವು ಒಂಜಿ ದಂಟೆ ಅಲ್ಲಚ್ಚಿ ರಡ್ಡೇ ದಂಟೆ ರಡ್ಡು ದಂಟೆ ಪತ್ತುನು ಅವೇನ ಮರಣಿ ಮಾಮೂಡಲನೈತ ಬಗ್ಗೆ ಕೇಂದ್ರ ಅವು ದುಂಬುದಂಚನೆ ರಡ್ಡೇ ದಂಟೆ ಪತ್ತುನು ಕೆಲವುದಕ್ಕೆ ನಮ್ಮ ಐಕ್ ಉತ್ತರ ಉಪ್ಪುಜಿ ಕೆಲವು ದಾಯ ದಂಟೆ ಬದ ಕೆಲವು ಮನಿ ಮನಿ ಬತ್ತುನು ಇಜ್ಜಿ ಅಜ್ಜಿ ಅಜ್ಜ ಅಜ್ಜಗೆ ಮನಿ ಬತ್ತೇರೆ ಮನಿ ಮನಿ ಇಜ್ಜಿ ಮಕ್ ಮನಿ ಇಜ್ಜಿ ಅವಳು ಕುತ್ತರಡಿ ಆದಿರಿ ಪೋನ ಗೊತ್ತಾವು ಅಂದು ಇಜ್ಜಿ ಇರೆಂಜಿನ ಊದುಬತ್ತಿ ಪತ್ತಾರ ಅಜ್ಜಿ ದೀಪ ಇಜ್ಜಿ ಊಲೆಜ್ಜಿ ಮನಿ ದಾಲ ಪತ್ತೆರ ದಾಲಜ್ಜಿ ಆರತಿ ಮಲ್ಪನ ದಾಲಜ್ಜಿ ಅವು ಪೂರ ದಾಲಜ್ಜಿ ಅಜ್ಜ ಪ್ರಧಾನ ಒಂಜಿ ಕಾಯರ್ದಂಟೆ ಪಾಲದ ಗುಂಪ ಸುಣ್ಣದ ಬೊಟ್ಟು ಇದು ಪ್ರಧಾನ ಇತ್ತೆ ಅಜ್ಜನ ಕಲೆಕಾರ್ನಿಕ ಪಂಡ ಮಾತ್ರೆಗಳ ತೆರಿನ ವಿಚಾರ ಅಂಚಾದ ಕೆಲವರು ಭಕ್ತಿ ಮಲ್ಪೇರು ಎಂಚ ಕೆಂಡ ಒಂಜಿ ಎಂಕ್ಲೇನ್ ಇಲ್ಲಲ್ಲ ಒಂಜಿ ಅಜ್ಜಗ ಒಂಜಿ ಸೇವೆ ಕೊರಡು ಅಪ್ಪಗ ಅಂಚಿತ್ನಕ್ಲೆ ಇಲ್ಲಲ್ಲ ದಾಲ ಇಪ್ಪುಜಿ ಅಜ್ಜಗ ಬೋಡ ಅಪ್ಪನ ಅಂಚಿತ್ನ ಸೊತ್ತು ದಾಲ ಇಪ್ಪುಜಿ ಅಪ್ಪಗ ಅಲ್ಪ ಎಂಚ ಆಚರಣೆ ಬೊಕ ಅಜ್ಜನ ನಂಬೊಂದು ಪಂಡ ಆರಾಧನೆ ಬೇತೇನೆ ಪ್ರತ್ಯೇಕವಾದ ಇಜ್ಜಾಂಡಲ್ಲ ಅಂಚಿನ ಇಲ್ಲಲ್ಲ ಅಜ್ಜನ ಸೇವೆ ಪರ ಕೊರೊಳ್ಳಿಯ ನೆತ್ತ ಬಗ್ಗೆ ಪಲ್ಲ ಅಜ್ಜನ ಕೋಲ ಏರ್ನೆಲ್ಲಲ್ಲ ಓಲ್ಲ ಕೊರೊಲಿ ಧಾರಾಳವಾದ ಮಾತ ದೈವದ ಲೆಕ್ಕ ಅಜ್ಜಿ ಅತ್ತು ದಾದಂದ ಪಂಡ ಇರೆಗೊಂಜಿ ಭಕ್ತಿ ಇರೆಗೊಂಜಿ ಸೇವೆ ಕೊರ್ಕ ಅಂದಿತ್ತು ನಂಡ ಆಗ ಧಾರಾಳ ಅದು ಕೊರೊಲಿ ತುಳಸಿ ಕಟ್ಟೆದ ಅಲ್ಪ ತುಳಸಿ ಕಟ್ಟೆದ ಬಲತ ಮೇಟ್ ಒಂಜಿ ಸುತ್ತಿಗೆ ದೀಪುನು ಸುತ್ತಿಗೆ ದೀಪುನು ಒಂದು ಒಂಜಿ ತಂಟೆಲ್ಲ ಮುಟ್ಟೆಲ್ಲ ತಂಟೆದ ಕಾಯ ಒಂಜಿ ಕೋಲಿತ್ತನ ಕಾಯರದ ಕೋಲಿತ್ತನಲ್ಲ ಯಾವು ಅದು ಅದನ್ನ ಪಾಲೆ ಎತ್ತನಲ್ಲ ಪಾಲೆದನ ಗೋಂಪರ್ ಮಲ್ಪೊಲಿ ಅವು ಒಂದು ಇದು ಒಂಜಿ ಎಣ್ಣೆ ಬೊಲೆ ಕೊರ್ಪುನಿ ಅವಳು ಕೋಲ ಕೊರ್ಲಿ ಬಕ್ಕ ఆయన ನಂಬೋಡು ಬಂದಲ ಇಜ್ಜಿ ಇತ್ತೆ ಒಂಜಿ ದೈವನು ಒಂಜಿ ಕೆಲವು ದೈವಲು ಬತ್ತನ ನಂಬೋಡು ಅಮ್ಮ ಸೇಪುನು ಅಜ್ಜನ ನಂಬೋಡು ಅಮ್ಮ ಸೇಪುಜಿ ಅರ್ಧನತೆ ಕೂಡ ಕೋಲ ಕೊರಿನದಾಗ ನಂಬೋಡ ಆಹಾ ಅವು ಇಜ್ಜಿ ಅಜ್ಜಿ ಕೇನೆ ಏನ ನೀರನ್ನ ನಂಬುಲೇ ಬರುಣ ಅವು ಇಸೆ ಇಜ್ಜಿ ಕೋಲ ಓಲು ಎಂಚಲ ಕೊರುಲಿ ಓಲ್ಲ ಕೊರುಲಿ ಆತಿ ಅಂಚ ಅಂಚ ಅದು ಅಜ್ಜನ ಒಂಜಿ ಆರಾಧನೆ ಎಂಚಲ ಪಂಡ ಮನಸ್ಸು ಪ್ರೀತಿಲ ಭಕ್ತಿಲ ಬೋಡು ಅಜ್ಜನ ಈರೆಗೆ ಓಲ್ ಎಂಚಲ ಕೊರಲಿ ಕೋಲ ಐಕ್ ಕಟ್ಟುಪಾಡು ಸೇವ ಕಟ್ಟುಪಾಡು ಈತೆ ಈತೆ ಬಲಿಜ್ಜಿ ಅಜ್ಜಗೆ ಬಲಿ ಇಜ್ಜಿ ಬಲೊಲಿ ಇಜ್ಜಿ ಅಂದು ಅಜ್ಜನ ಅಂದು ಬೊಕ್ಕ ಆತ್ ಪೊರ್ಲುದ ಮೇಕಪ್ ಪೋನ್ ಅಜ್ಜಿ ಲೆಕ್ಕದ ಒಂದು ಬೊರಂಚೊಂಡು ಮತ್ತೆ ಬೊಕೊಂಜಿ ವಿಶೇಷವಾದ ಅಜ್ಜನ ಸ್ಥಾನಗ್ ಅತನ ಒಂಜಿ ಅಜ್ಜನ ಒಂಜಿ ವಿಚಾರ ಬಂದಾಗ ನಮಕ್ ಪ್ರಧಾನವಾದ ಕರಿಗಂಧ ಅದೇ ಅಜ್ಜನ ಒಂಜಿ ಕರಿಗಂಧ ಇತ್ತನ ಒಂಜಿ ನಮಕ್ ಧೈರ್ಯ ನಮಕೊಂಜಿ ಬೆರಿಸಾಯ ಅಂದ್ ಅಂಚದ ಆ ಕರಿಗಂಧದ ಒಂಜಿ ವಿಶೇಷತೆ ಬೊಕ್ಕ ಅವೆತ ರಚನೆ ಪಂಡ ಅವೆ ಎಂಚ ಮಲ್ಪೆರ್ ಐತ ತಯಾರಿ ಎಂಚ ಪಂಡದು ತೆರಿಪಾದ ಕೊರ್ಲಿ ಅಪಗ ಕರಿಗಂಧ ಪಂಡ ಕುತ್ತರಡು ಅಲ್ಪ ಗಂಧ ಬರದಲ್ಲ ಅಜ್ಜಿ ಓಲು ಕುತ್ತರಡು ನಮ್ಮ ಅಲ್ಪ ಏಲ್ ಕಲ್ಲ ಗಂಧ ಪನ್ಪುನದ ಅಲ್ಲಜ್ಜಿ ಅವುಲು ಕೋಲ ಕೋರ್ನಕ್ಲು ಒಂಜಿ ತಾರೈ ಕೊರ್ಪೇರು ಬೊಕ್ಕ ಅದಲ್ಲ ಬೊಕ್ಕ ಅಣು ಮಾತ್ರ ಅಣು ಮಾತ್ರ ಇತ್ತವನು ಬೊಕ್ಕ ಅಲ್ಪ ಊರುಡೆ ಊರುಡೆ ಪೂರ ಅಗೇಲ ಆಪುಂಡು ಊರುಡೆ ಅಗೇಲ ಆಪುನಂಚಿನ ಸಂದರ್ಭಡು ಅಲ್ಪ ಒಂಜಿ ಅಗೇಲ ಅನಗ ಎಂಕಲ್ ನಾಕಲ್ ಏನು ಲೆಪ್ಪೀರು ಎಂಕಲ್ ನಾಕಲ್ ಎತ್ತದಿ ಈನೆ ಅಗೇಲ ಉಂಡು ಮನ್ಪೀರು ಅಪ್ಪ ಲೆಪ್ಪೀರು ಲೆತ್ತದಾನ ಎಂಕುಲು ಪೋಡಾಡಿ ಪೋದನಾಗ ಅಕಲು ಉಲ್ಲ ಹಿಡ್ದು ತಡ್ಪೇಡು ಅಗೇಲು ಬಲಸದು ತುಳಸಿ ಕಟ್ಟೆದ ಅಲ್ಪ ಅಂತ ದೀಪೇರು ಅಪ್ಪ ಈನೆ ಹಿಡ್ದು ಬಕ್ಕ ಅವರು ಧೂಪ ಬತ್ತಾರೆ ಧೂಪ ಪಂಡ ತಿಪ್ಪಿಡು ಅವು ನಮ್ಮ ಗೆಂಡ ತಿಪ್ಪಿದ ಗೆಂಡ ಉಪ್ಪುಂಡು ಅದಿಲ್ಲದ ಅವಿನ ಗೆಂಡ ಪಾಡು ತಿಪ್ಪಿಗೆ ತಿಪ್ಪಿಗೆ ಐಟೇ ಧೂಪ ಮಲ್ಪುನು ಎಂಕುಲು ಐಟೆ ಧೂಪ ಮಲ್ಪುನು ಧೂಪ ಮಲ್ತೆ ಅಂದಕ ಮಾತಾಕಲ ಪರ ಕೇನೇರುಂಡು ದಾದಕ್ಕೆ ಪಂತಿನ ಐಕ್ ಪ್ರಾರ್ಥನೆ ಅಲ್ಪೇರುಂಡು ದಾದ ಕೇನೇರುತ್ತನ ಐಕ್ಲ ಪ್ರಾರ್ಥನೆ ಅಲ್ಪೇರುಂಡು ಪ್ರಾರ್ಥನೆ ಬಂದನಕ ಐದು ಬಕ್ಕ ಆ ಅವೇ ಮಜ್ಜಿ ದಂದಿನ ಅವಳು ಅವೇ ಮಜ್ಜಿಗೆ ಒಂಚೂರು ನೀರು ಬರೋ ಮೈತದೆ ಅವು ಎಂಕ್ಲೆಲ್ಲ ಗಂಧ ಆಕ್ಲಿಲ್ಲ ಅವೇ ಗಂಧ ಅವೇ ಗಂಧ ಅಣ್ಣ ಇತ್ತು ಬಕ್ಕಲ ಉಂಡು ಇತ್ತೆ ಬರ ನಮ್ಮ ಇಂಚ ಬರೋ ಮಲ್ಪುನಂಡ ಅವು ಏನಿಂದು ಮಲ್ಪ ಮಜ್ಜಿಂದು ಮಲ್ಪುಜ ಮಡಲ್ ಮಡಲ್ನ ಪೊತ್ತವಡು ಮಡಲ್ನ ಪೊತ್ತದೈನದೊಕ್ಕ ಐನು ಐಕ್ ಪೊತ್ತದನಕ ತಾರದೆಣ್ಣೆ ಮೈಪೊಡು ಐಕ್ ತಾರದೆಣ್ಣೆ ಅವು ಗಂಧ ಅಂಚ ಮಲ್ಪುನು ಗಂಧ వెచ్చ ಅವು ಭಾರಿ ಶೋಕು ಭಾರಿ ಬೋರ್ಲು ಅವು ಐಟ್ ಪೂರ ಕಲ್ಪವೃಕ್ಷದನೆ ಎಣ್ಣೆಲ್ಲ ಅವೇ ಅವು ಒಂಜಿ ಮರ್ದಿ ಅಂಚ ಅವು ಗಂಧ ಮಲ್ಪುನು ಅಣ್ಣ ಗಂಧ ಇಜ್ಜಿ ಮನ್ಪುನೇಕ್ ಗಂಧ ಏನಪ್ಪ ಮೂಲೋಡು ಅಲ್ಪ ಅಂಚ ಉಂಡು ಒಂದು ಮನ್ಯಾನ ಅಜ್ಜನ ಗಂಧ ಇಂಚ ಅವನ್ನ ಕೆಲವರು ಗೊತ್ತುಪ್ಪುನು ಅಜ್ಜ ಗಂಧ ಇಂಚ ಮನುಷ್ಯ ಅವಳು ಅವಳು ಗಂಧ ಕೊರ್ಪುಜೇರು ಬಾಕ ತಮ್ಮಣ್ಣ ಅವಳು ಊರುಡೆ ಇಂಚ ಅಗೇಲ ಅನಾಗ ಇಂಚ ಗಂಧ ಜೆತ್ತೊಂಡು ಉಂಡು ಕ್ರಮ ಉಂಡು ಅಣ್ಣ ನಾನ ಅಜ್ಜನ್ ಕೆಲವರು ಸಾರ್ಲಪಟ್ಟದ ಮಾಯಕಾರ ಎಂದು ಪನ್ಪೇರು ಈ ಸಾರ್ಲಪಟ್ಟ ಪನ್ಪಿನ ಪದ ಈ ಸಾರ್ಲಪಟ್ಟ ಪನ್ಪಿನ ಪದದ ಅರ್ಥದಾದ ಬೊಕ್ಕ ಅವು ಐತ ವಿಚಾರ ಎಂಕ್ಲೆಗೊಂತೆ ತೆರಿಪಾದ ಕೊರ್ಲಿ ಅವಾಗ ಅಜ್ಜೆ ಇಂಚ ಮಾಯಾದ ಪೋಪುನಂಚಿನ ಸಂದರ್ಭ ಮಾಯಾದ ಪೋಪುನ ನಮ್ಮ ಕುಡ್ಲಾಡು ಬೋಲೂರ ಕಡಪು ಬರ್ಪಿ ಅಲ್ಪ ಬೋಲೂರಮ್ಮನ ಕೈ ಮುಗಿ ತಂಟೆದ ಕಾಣಿಗೆ ಸಂದೆ ತಂಟೆದ ಕಾಣಿಗೆ ತಂಟೆದ ಅಪಗ ಬೋಲೂರ ಅನ್ಪೇರು ದುಂಬುವಲ್ಲ ಅನ್ಪೇರು ಅಲ್ಪಲ್ಲ ಆ ಅಜ್ಜಕ್ಕೆ ನೀವು ನೀಲೆ ನೀಲೆ ಕೊರಲೆ ಉಂಟು ಅಜ್ಜಿ ಹಾಕಲ್ಡ ನೀಲೆಗೇನು ಅಲ್ಪ ಮಂಗಲದೇವಿ ಬರ್ಪಿ ಮಂಗಲದೇವಿ ದೇವಿಡ ತಂಟೆದ ಕಾಣಿ ತಂದೆ ಅಪಗ ಈ ದುಂಬುವಲ್ಲ ಅಂದ ಅನ್ಪುನ ಅವಲ್ಲ ಮಂಗಲದೇವಿಲ ದೇವಿ ದೇವಿಲ ಅನ್ಪು ದುಂಬುವಲ್ಲ ಅಂದಿ ಬೋಲೂರ ಕಡಪು ಕಡಪಿ ಉಳ್ಳಾಲದ ಕೋಡಿ ಬರ್ಪಿ ಉಳ್ಳಲದ ಕೋಡಿ ಉಳ್ಳಲದ ಕೋಡಿ ಬತ್ತ ಸೋಮನಾಥ ದೇವಿಯರಿಗೆ ತಂಟೆದ ಕಾಣಿಗೆ ಸಂದೆ ಅಲ್ಪಿ ಅಪಗ ತಂಟೆದ ಕಾಣಿಗೆ ಸಂದೆ ಮಲ್ಪುನಾಗ ಅವಳು ಆರನೊಂಜಿ ಅಪ್ಪನೇ ಆಪುನು ಇಂಜಿನದ ಬಂಡ ಈ ಅವು ಬಂಡ ಬಡಕಾಯಿ ಹಿಡಿದು ತೆನ್ಕಾಯಿ ಪೋಂದು ಉಪ್ಪುನೆ ಅಲ್ಪ ಅಪನ ಈ ಮುಲ್ಪೊಂಜಿ ಬೇಲೆ ಯಾರ ನಿನ್ನ ಈ ಮುಲ್ಪಡ್ದು ತಿರ್ಗದು ಪೋಲ ಬೇರೆ ಸೋಮನಾಥ ದೇವಿಯರ ಅಪ್ಪಣೆ ಅಂಚ ತಿರ್ಗದು ಪೋಲನಾಗ ಅಲ್ಪಡ್ದು ತಿರ್ಗದು ಬರ್ಪಿ ಇಂಚ ಅಲ್ಪ ಬಣ್ಣಾಗ ಒಂಜಿ ನಮ್ಮ ನೇಲೆಯಲ್ಲಿ ನುಂಡು ಒಂಜಿ ಪೂಜಾರ್ನಕ್ಲೆಯಲ್ಲಿ ಭಾರಿ ಮಲ್ಲ ಮನೆತನದ ಇಲ್ಲಿ ಅವಳು ಒಂಜಿ ಮಂತ್ರಾದಿನಕ್ಲು ರೂಪಿಯು ದುಂಬು ಪೂರ ಮಂತ್ರಾದಿನಕ್ಲು ಉಪ್ಪಿರು ಮಂತ್ರ ಅವು ಬಣ್ಣಾಗನೆ ಅಲ್ಪ ಬಣ್ಣಾಗನೆ ಮುಕ್ಲೆ ಗೊತ್ತಾಪುನು ಅಜ್ಜೆ ಬಣ್ಣಾಗನೆ ಗೊತ್ತಾಪುನು ಎಂಕ್ಲೆಗ್ ಮಂತ್ರಗ್ ಆಪುನಂಜಿ ದೈವ ಒಲ್ಲೆ ತಿಕ್ಕು ಎಂದು ಅದನ್ನು ಅಡಿಮಟ್ಟ ಬರ್ಪಿ ಅವಳು ಉಂತ್ವಿ ಜಾಲ್ಡ್ ಉಂತ್ವಿ ಜಾಲ್ಡ್ ಉಂತದ್ದು ಗೊತ್ತಾಪುನು ಅಜ್ಜ ಯಾನ್ ನಿಕ್ಲೆ ತಿಕ್ಕುನು ದೈವ ಯಾನ್ ಅತ್ತುಂದು ಅನ್ಪಿ ಅದನ್ನೇ ಅಲ್ಪರ ಸೀದ ಬರ್ಪಿ ಕಲ್ಲಾಪು ಕಲ್ಲಾಪು ಬರ್ಪಿ ಕಲ್ಲಾಪು ಅನ್ನಾಗ ಕಲ್ಲಾಪುರ್ದು ಕಡತು ಬರ್ಪಿ ಒಟ್ಲದ ಪರಿಪು ಒಂದು ಒಟ್ಲ ಪಂಡ ಅಲ್ಪ ಬುರ್ದುದ ಗೋಲಿ ಬುರ್ದುದ ಗೋಲಿದು ಅನ್ಪುನು ಈ ಬುರ್ದುದ ಗೋಲಿಡ್ ಈ ಉದ್ಯಾವರದ ದೈವಳು ಪಂಜಂದಲ ಬಂಟಾನು ಪಂಜಂದೆಲ ಬಂಟಾನ್ಲ ಬೇರಿ ಪತ್ತದು ಈ ಅತ್ತು ಪಂಜಂದೆ ಪಂಜಂದ ಬಂಟನ್ ಬೆರಿ ಬತ್ತದು ಉದ್ಯೋರ ದೇವಲ ಅಲ್ಪ ಉಪ್ಪು ಸಾರ್ಲ ಬಟ್ಟೋಡು ಉಪ್ಪು ಅಲ್ವ ಸಾರ್ಲ ಬಟ್ಟ ಅಂದನ್ ಮಾಡಿ ದೆಕ್ಕಾಡಿಗೆ ಅಲ್ಪ ಉಪ್ಪುನು ಅಲ್ಪ ಬೇರೆ ತನಕ ಮುಗು ಸೀದಾ ಈ ಪಂಜಂದೆಲ್ಲ ಬಂಟೆಲ್ಲ ಬರ್ತು ಬರ್ಪುನು ಅವು ತಿರ್ತು ಅಲ್ಪ ಬರ್ ಬಣ್ಣಾಗ ಅಲ್ಪ ಒಂಜಿ ಮಲ್ಲ ಒಂಜಿ ಕಲ್ಲುಂಡು ಕಲ್ಲುಡು ಗುಲಿಗೆ ಉಪ್ಪುನು ಗುಲಿಗೆ ಅಲ್ಪ ಗುಲಿಗೆ ಬಣ್ಣ ತೂತು ಮುಕುಲು ಬಣ್ಣ ತೂತು ಗ್ರಾಮದಿನತ ಗುಲಿಗೆಲ್ಲ ಆಚಾರ್ಯ ಆಪುನು ಆತನಾಗ ನಿಕ್ಲು ಮುಲ್ಕುಲ್ಲೆ ಆ ಕಲ್ಲಡು ಗುಲ್ಲೇರ ಅನ್ಪುನು ಗುಲಿಗನ ಕಲ್ಲಡು ಆಕಳು ಕುಲ್ಲೇರು ಗುಲಿಗೆ ಬೋದು ಅವ್ರು ಒಂಜಿ ಮಾರಾಟ ಕುಳ್ಳುಂಡು ಗುಲಿಗೆ ಬೋದು ಬುರುದ ಕೊಲ್ಲು ಅಂಚಾಲ ಬಣ್ಣಾಗ ಅಡಿ ಅಜ್ಜಿ ಬರ್ಪುನು ಅಂಚ ಮಾಡ್ಪುನು ಅಲ್ಪ ಬಣ್ಣಾಗ ಅವಳು ದಯ್ಯ ಪನೀರಂಡು ಅದ ಅಜ್ಜೆ ಪೋ ತಂಟೆದ ಕಾಣಿಯೇ ತಂದೆ ಅಜ್ಜೆ ಗೊತ್ತು ಇಂಜಿನ ಬಂದು ತಂಟೆದ ಕಾಣಿ ಅಪಗ ದಾನೆ ಬತ್ತ ಅಜ್ಜೆ ಮಲ್ಲಾಕಲೋನಿ ಕೇಂಜರ ಇದು ಎಂಚಿನ ಪೋಡು ದಾಲ ಜನ ಕೇನು ದಾನೆ ಬತ್ತ ಎಂಚಿನ ಓಡೆ ಹೋಗ್ಕೊಂಡು ಕೇನಿ ಅಜ್ಜೆ ಅಜ್ಜೆ ಬನ್ಪಿ ಯಾನ್ ಇಂಚ ಇಂಚ ಬತ್ತೆ ಇಂಚ ಬತ್ತೆ ಇಡೆ ಮುಟ್ಟ ಬತ್ತೆ ಆತನಾಗ ನಿಕ್ಲು ಅಪಗ ಅಜ್ಜೆ ಬನ್ಪಿ ನಿಕ್ಲು ಮಲ್ಲ ರಾಜೇಂದ್ರ ಅಯ್ಯೋಲು ಆನ ನಿಕ್ಲು ಇಂಚ ಪೂರ ಈ ಕಲ್ಲುಡು ಕುಲ್ಲು ನಕಲು ಅತ್ತ ನಿಕ್ಲು ಆ ನಿಕ್ಲ ಸಾನ ಮಾನ ಮಾಡು ಪೂರ ಕುಲ್ಲು ಉಡುತ್ತ ನಕಲು ನಿಕ್ಲು ನಿಕ್ಲು ದಾನೆ ಇಂಚ ಕುಲ್ಲಿಯಾರು ಅಜ್ಜೆನ ಕೇನಿ ಅಪಗ ಪನ್ಪುನು ಅವ್ರು ಪಂಜಂದ ಎಲ್ಲ ಬಂಟೆ ಎಲ್ಲ ಪನ್ಪುನು ಅಪಗ ಎಂಕಲ್ನ ಕತೆ ದಾದಾ ಪಣ್ಣು ತನಿಯ ಇಂಚ ಇಂಚ ಉದ್ಯಾವರ ದೈವಲೆಂಕಲ್ ನೋತಿಗಿರಾರ್ದೇರು ಎಂಕಲೆಗ್ ಅಲ್ಪ ಸ್ಥಾನ ಇಜ್ಜಿ ಅಂಚೆ ಎಂಕುಲು ಮೂಲು ಕುಲೋ ನೀನು ಅನ್ಪುನು ಅಪಗ ಅಜ್ಜೆ ಪನಿಯರನು ಅಜ್ಜೆ ಪನಿಯರನು ನಿಕ್ಲೆಗ್ ಒಂಜಿ ಸ್ಥಾನಮಾನ ಯಾನ ದೆಪ್ಪಾದ ಕೊರುಂಡ ಎಂಕೊಂಜಿ ನೆಲೆ ಕೊರ್ಪರ ಅಂದ್ ಎಂಕ ಮೂಲು ನೆಲೆ ತಿಕ್ಕುವ ಅಂದ್ ಅಪಗ ಪನಿಯರಂಡು ಆ ನಿಕ್ ಎಂಕಲ್ನ ಸ್ಥಾನಮಾನ ಎಂಕ್ಲೆ ತಿಕ್ಕು ನಿತ್ತನಂಡ ನಿಕ್ಕು ನೆಲೆ ಎಂಕುಲು ಕೊರ್ಪವ ಇಂಚ ಕೊರ್ಪಾರ ಏನಿ ಅಪಗ ಊರುಡು ಅಟಿಲು ಊರುಡು ಅಟಿಲು ಕಾಡು ಮೆಚ್ಚಿ ತೂತುಡರೆಜ್ಜಂದೆ ಏಳು ಕಲ್ಲು ಏಳು ವರ್ಗ ತುಂಡು ಗ್ರಾಮ ಸಾರ್ಲ ಪಟ್ಟದ ಮಣ್ಣು ಪ್ರಧಾನುಡು ಏನು ಪಂಡ ಅಕ್ಲಿತ್ತಿನ ಜಾಗೆ ನಲ್ಪ ಉರ್ದು ಕೊರ್ಪೀರು ಅಲ್ಪ ಸಾರ್ಲ ಪಟ್ಟದ ಮಣ್ಣು ಪ್ರಧಾನುಡು ಏನು ಅನ್ಪೀರು ಆವಪಗ ಅನು ಆಪಗ ಸೀದಾ ಪೋಪೇಡಿ ಪೋದು ತಂಟೆ ತಗಾನಿಗೆ ಉದ್ಯಾವರದ ಹೇಳಿ ತಂಟೆ ತಗಾನಿಗೆ ತಂದೆ ಅಲ್ಪ ಅಜ್ಜಿ ಅಪಗ ತಂಟೆ ತಗಾನಿ ತಂದೆ ಅಲ್ಪನಾಗ ಉದ್ಯಾವರದ ಹೇಳಿ ಒನ್ಪ ಇಂಜಿನ ಬಂಡ ಒಲ್ತು ಅಂಚನೆ ಕೇನಿ ಒಲ್ತು ಓಡೆ ಬಪ್ಪ ಒಲ್ತು ಬತ್ತ ಅಪರ ಕೇನಿ ಅಪಗ ಇಂಚ ಇಂಚ ಬತ್ತೆ ಇಂಚ ಇಂಚ ಬತ್ತೆ ಏನು ಪಂಜಂದೆ ಬಂಟ ಅಂಚ ಪನೆ ರಜ್ಜಿ ಎನ್ನ ಉಲ್ಲಾಕುಲ್ಲೆ ಏನು ಅಪ್ಪನ ಜೊತೆ ಬತ್ತೆ ಉಲ್ಲಾಕ ದಾನೆ ಬತ್ತ ತಾನೆ ಕೇನಿ ದಾನೆ ಬತ್ತ ಎಂಕ್ಲೆ ದಾದಾ ಓಡ್ ನಿಕ್ಕು ಕೇನಿ ಅಪ್ಪ ಎಂಕ್ ಎಂಕ್ ದಾಲ ನಿಕ್ಲಿಡ್ ದಾಲ వచ్చి ಅಪಗ ಅಂದು ನಿಕ್ಕಿಲ್ನ ಸ್ಥಾನಮಾನ ಅಂದು ಅತ್ತು ನಿಕ್ಕಿಲ್ನ ಅಪಗ ನಿಕ್ಕಿಲ್ನ ಸ್ಥಾನ ಉದ್ಯಾವರ ನಿಕ್ಲಿ ಗುಂಡು ಬೋಡ್ತಾ ತಲ್ಪೊಂಡು ನಿಕ್ಲ ಅಡಿಗೆ ಜತ್ತದ ಪೋಲೆ ಉಲ್ಲಾಕಲೆ ಸಮಾಂದ್ರನು ಅಪಗ ಉದ್ಯಾವರದ ಎಂಕುಲು ಬೋಡೊಂದು ಬಂದ ಪಡೆ ಬಂದಿನಿ ಅಂಚ ಕೂಡ ಎಂಕುಲು ಪೀರ ಬುಡ್ದು ಕೊರ್ಪು ಲೆಕ್ಕ ಇಜ್ಜಿ ದೈವಲು ಅನ್ಪ ಆತ ಬುಡ್ದು ಕೊರ್ಜಿಂದ ಇತ್ತಿನಂಡ ಸರಿಯಾ ಪೂಜಿ ಎಂಕ್ ಅಜ್ಜಗಳಲ್ಲೂ ಸ್ಥಾನ ಇಜ್ಜಿ ಸ್ಥಾನ ದಿಕ್ಕೂಜಿ ಮೊಕ್ಕುಲಿಗೆಲ್ಲ ಸ್ಥಾನ ಇಜ್ಜಿ ಪನ್ಪಿ ಕುತ್ತಾರ ಗುತ್ತು ಉಂಡು ಕುತ್ತಾರ ಗುತ್ತು ಜಪ್ಪುನು ಅಲ್ಪೊಂಜಿ ಕಬುಲ್ತಿ ಪೆತ್ತ ಬತ್ತುನು ಮಾಯಕೋಡು ಕಬುಲ್ತಿ ಪೆತ್ತವನು ಐನು ಮಾ ಪಾರೆ ಜಾರವನು ಮಾಸ ಮಲ್ಪುನು ಅಜಕ್ಕೂರೇಡು ಪಾಡುನು ಅಜಕ್ಕೂರೇಡು ಮಣ್ಣು ಅದನ್ನು ಅಜಕ್ಕೂರೇಡು ಪಾಡು ಅಜಕ್ಕೂರು ಪಾಡೋದು ಅವು ಈ ದೈವಲು ಈ ಕೋರಿದ ಈ ಅರಸು ದೈವಲು ಕೋರಿಂದು ಇಜ್ಜಿ ಅವು ಪಂಡ ಒಂದು ಈ ಪೊರಿ ಬಜ್ಜಿನ ಜಾವಗಿರಿಯರು ಜಾವಗಿರಿ ಅಸರಗಿರೇಡು ಆಪುನ ಜಾವಗಿರೇಡು ಆಪುನ ಅಂಚನ ಸತ್ಯಲು ಈ ಇಂದಿನ ಪುರ ನೆತ್ತೆ ನೆಂತದು ಅದು ಪೋಪುನು ಬಲಿಪುನು ಓಡೆ ಉಂಟಣ್ಣ ಭಾರತಿ ಕಟ್ಟ ಕಣ್ಣೀರ ತೋಟ ಅಂದ್ರೆ ಕುಂಪಲದ ಅಲ್ಪ ಉಂಡು ಭಾರತಿ ಕಟ್ಟ ಕಣ್ಣೀರ ತೋಟ ಅಂದ್ರೆ ಅಲ್ಪ ಕುಂಪಲ ಅವು ನಮ್ಮ ಕೊಲ್ಯದ ಕಣ್ಣೀರ ತೋಟ ಅಂದ್ರೆ ಪೂರ ಉಂಡು ಅಪಗ ಅಲ್ತದ ಬಕ್ಕ ಆಯ್ತಾ ಆ ಗಡುದ ಬಕ್ಕ ಪಿಲಿಚಾಮುಂಡಿ ಉಂಡು ಅಲ್ಪ ಅಲ್ಪ ಅಪ್ಪನಾಗ ಒಂಜಿ ಅಲ್ಪ ವೈದ್ಯನಾಥೆಲ್ಲ ಉಂಡು ಅಲ್ಪ ವೈದ್ಯನಾಥಿ ಅಂಚ ಐದು ಬಕ್ಕ ಸಂಬಂಧ ಆಪು ವೈದ್ಯನಾಥಗಲ ಅಂಚ ಅಪಗ ಅಲ್ಪ ಹೋದನಾಗ ವೈದ್ಯನಾಥಗಲ ವೈದ್ಯನಾಥ ಅಡಿಗೆ ಒಂತೆ ಪಂಡ ಒಂಜಿ ಗಡು ಅನ್ನಾಗ ವೈದ್ಯನಾಥ ಒಂತೆ ಅಡ್ಡ ಅಂತೀರು ತನಿ ಶಾಂತ ಅಲ್ಲ ಅವನು ಗುರುವರು ಕೊಡುಪುನ ಅಜ್ಜಿ ಶಾಂತ ಅವಾಗ ವೈದ್ಯನಾಥ ಎಲ್ಲ ಅಜ್ಜಿ ಎಲ್ಲ ಈಶ್ವರ ಸಂಬೂತಿರು ವೈದ್ಯನಾಥ ಎಲ್ಲ ಈಶ್ವರ ಸಂಬೂತಿ ಸಂಬಂಧ ಉಂಡು ಅದನ್ನ ಅಂಚ ಅವಳು ಆ ಒಂಜಿ ಇಂದು ಮಲ್ಪುನಕ್ಲೇನು ಪಂಡ ನಮ್ಮ ಅಂಚ ಪತ್ತೆ ಸಂಧಾನ ಮಲ್ಪುನಿ ಮಾತುಕತೆ ಮಾತುಕತೆ ಸಂಧಾನ ಮಲ್ಪುನಿ ಸಂಧಾನ ಅಂಚಿನ ಉಂಡ ಇಂದೇಳ್ದ ಅಂಚೆ ನಿಕ್ಲು ಬರಪು ಅಲ್ಲಿ ಐಡ್ದ ಅಂಚೆ ಮುಕ್ಲು ಬರಪುನ ಪುರ್ಚಿ ಸಂಧಾನ ಅಲ್ಪ ಆಪುನು ಸಂಧಾನ ಒಂಜಿ ಆಯಿನ ಹಿಡ್ದು ಪಕ್ಕ ಹಿಡಿದು ಪಕ್ಕ ಈ ವೈದ್ಯನಾಥೆ ಕೇನು ಆ ಜನ ಯಾನಿಗ್ಲೆ ಸಂಧಾನ ಮಲ್ತೆ ಸಂಧಾನ ಮಲ್ತೆ ನಮ್ಮಲ್ಲ ಪಂಪ ಜನ ನಮಕ್ ದಾಲ ಒಂಜಿ ಸ್ಥಾನಮಾನ ಇಜ್ಜ ಅಪಗ ಪನಿರಂಡು ಅಜ್ಜಿ ಪನಿರಂಡು ಎಂಕಲ್ನ ಉಲ್ಲಾಕುಲಿಗೆ ಅಲ್ಪ ನೇಮ ನೆರಿಯಾನಾಗ ಉಲ್ಲಾಯನ ನೇಮೋಡು ನೇಮದ ಮುಗೋಟೆ ನಿಕ್ಕಲೊಂಜಿ ನೇಮ ಅವಿತ ಪಂಜಂದಾಯನ ನೇಮೋಡೆ ಅವೇ ಮುಗೋಟು ವೈದ್ಯನಾಥಗ್ಲೆ ನೇಮ ಅಲ್ಪ ಅಂಚ ಅವಳು ಒಂಜಿ ಕೊರ್ಪವನು ಅಂಚ ಅಂಚ ಅಡೆ ಮಟ್ಟ ಬೇರೆ ಹೊತ್ತು ಅಂಚ ಸಾರ್ಲ ಪಟ್ಟ ಅಂದ್ರೆ ಅವಳು ಪನ್ಪೋಡು ಸಾರ್ಲ ಪಟ್ಟ ಅಂದ್ರೆ ಪನ್ಪೋಡು ಅಂಚ ಸಾರ್ಲ ಪಟ್ಟಣ ಕೆಲವು ಕೂಟ ಸಾರ್ಲ ಪಟ್ಟಲ್ಲ ಬೇತೆಲ್ಲ ಅವುಂಜ ಹೂ ಒಂಜಿ ಅಂದೆಕ್ ಇತ್ತ ಜಾಗೆಗೆ ಸಾರ್ಲ ಪಟ್ಟನೆ ಅನ್ನು ಸಾರ್ಲ ಪಟ್ಟದ ಮಣ್ಣ ಅದೇ ಅಂಚ ಅಂಚ ಆ ಸಾರ್ಲ ಪಟ್ಟದ ಆ ಮಣ್ಣದ ಪುದರ್ ಸಾರ್ಲ ಪಟ್ಟದ ಪನ್ಪಿನ ಬತ್ತನ್ ಅದೇ ನನ ವಿಶೇಷವಾದ ಇತ್ತೆ ಹಲವು ಕಡೆಟ್ಟು ಅದೇ ಹಲವು ಕಡೆಟ್ಟು ಇತ್ತೆ ಅಜ್ಜನ ಸಾನ್ನಿಧ್ಯ ಪುರ ಬೆಳಗೊಂದುಂಡು ಅಂಚನೆ ಅಜ್ಜನ ಕಲೆಕಾರ್ಣಿಕ ಪುರ ಬೆಳಗೊಂದುಂಡು ಅಂಚಾದಿಪ್ಪನಾಗ ಮೂಲಡು ಕಲ್ಲುಡ ಆರಾಧನೆ ಮಲ್ಪೇರು ಕೆಲವೊಂಜಿ ಕಡೆಟ್ಟು ಮೂರ್ತಿಡ ಆರಾಧನೆ ಮಲ್ಪೇರು ನೆತ್ತ ಬಗ್ಗೆಟ್ ಒಂದು ತೆರಿಪಾದು ಕೊರ್ಲೆ ಅವಾಗ ಅಜ್ಜಗ್ ಈರೆಗ್ ಕಲ್ಲು ಬೋಡುಂದು ಇಜ್ಜಿ ಮೂರ್ತಿ ಬೋಡುಂದು ಇಜ್ಜಿ ಓವುಲ ಇಜ್ಜಿ ಓವುಲ ಇಜ್ಜಿ ಅಜ್ಜಗ್ ಓವುಲ ಅಗತ್ಯನೇ ಇಜ್ಜಿ ಅಲ್ಪ ಅಜ್ಜೆ ಪಂಡೆ ಸುರುಟು ಪನ್ಲೆಕ್ಕ ನಾನು ತುಳಸಿ ಕಟ್ಟೆ ತಲ್ಪೊಂಜಿ ಸುತ್ತಿಗೆ ದೀದು ಆಗ ಸೇವೆ ಕೊರ್ನ ಅಡಿ ಪ್ರಧಾನ ಮುಗಿನಡೆ ಅಜ್ಜೆ ಓಲಕ್ಕೆ ಎಂಜು ಅಜ್ಜೆ ಪನ್ಪಂಚಣ್ಣ ಎಂಕ್ ತಡಪೆ ತೆಗೆಲು ಅಮೃತಪಡಿ ಕರಿಯ ಬಂಗಾರು ಈತು ಕೊರ್ನ ಆನೆ ಎಂಕ್ ಬೇತೆ ಓಲೆಂಕ್ ಒರ್ಚಿಂದು ಬೊಲ್ಲಿ ಬಂಗಾರ ಪುಂಡಿ ಬನೋಗು ಬಯಕೊಣ ಸತ್ಯ ಆನತ್ತು ಪನಿಯರ್ ಅವು ಇಜ್ಜಿ ಪನಿಯರ್ ಅಜ್ಜಿ ಅದನ್ನಾಗ ಅವು ನಮ್ಮ ಉಡಲ್ದ ಭಕ್ತಿ ಅವು ನಮ್ಮ ಇಂಚ ಮಲ್ತುಂದು ಪಂಚ ಹಾಗೆ ಪ್ರೀತಿ ಒಂಜಿ ಕಲ್ಲು ಪಡೋಲಿ ಎಲ್ಲರೂ ಮಣ್ಣು ಕಲ್ಲು ಇಡಬೋಲಿ ಮೂರ್ತಿ ನಲ್ಬೋಲಿ ಎಂಚ ಎಂಚಿನ ದೇವಸ್ಥಾನ ಮಲ್ಪೋಲಿ ಅವು ನಮಕ್ ಬುಡ್ನ ಅವು ಆ ನಮ್ಮ ಆರಾಧನೆ ಇತ್ತೆ ತುಲೆ ದುಂಬು ಇಂಚ ದುಂಬು ಈ ಪಜ್ಜಿ ಮಾಡಲು ಮಾತ ದೈವಲೇನು ಆರಾಧನೆ ಮಲ್ತು ಅಪಗ ದುಂಬುದ ಕಾಲ ಇಂಚ ಇರಕ್ಕೆ ದೈವದ ಒಂಜಿ ವರ್ಷದ ವರ್ಷ ದುಂಬು ಎತ್ತನ ಅವಳು ಅಟ್ಟೋಡ್ದಿ ಒಂತಿನ ಒಂಜಿ ಕಾಂಟ್ಯಾಡು ಈ ಬೆತ್ತ ಮಣಿ ಎಂಚಿನ ಕರ್ಸಾಲ ದಾಲ ಎತ್ತನಂಡ ಒಂಜಿ ಕಾಂಟ್ಯಾಡು ಪಾಡಿಯರು ಅಟ್ಟೋಡ್ದಿದ್ದು ಬರ್ಪಿನ ವರ್ಷ ಇಂದ ಎತ್ತೇರು ಐಕ್ ಪರ್ವ ಕೂಡ ಅಂಚಿನ ಅಟ್ಟೋಡ್ ಪಾಡಿಯ ಇತ್ತೆ ನಮಕ್ ನಮ್ಮಟ ಆತ ವ್ಯವಸ್ಥೆ ಉಂಡು ಅಪ್ಪ ದೈವಲೇನ ಪೊರ್ಲುದು ಈ ಕಾಮನ್ನು ಸೇರತ್ತಂದ್ರೆ ಬೆತ್ತಲ್ಲ ಅವೇನು ಅಂಚನೆ ಮಲ್ಪೆರ ಬಲ್ಲಿ ಸೇಜ ವಾಕಲ್ನ ಅಕ್ಕಲ್ನ ಉಡಲ ಐನು ಬೊರ್ಚಿನ ಮನ್ಪನ ಲಜ್ಜಿ ಪನಿಯರ್ಲ ಬಲ್ಲಿ ಅವು ಅಕ್ಕಲ್ನ ಉಡಲ್ಲ ಭಕ್ತಿ ಅವು ಅಕ್ಕಲ್ನ ಅಕ್ಕಲ ಭಕ್ತಿ ಭಕ್ತಿ ಇಂಚ ನಮ್ಮದು ಅಂಚ ಪಂಡತ ಪನ್ಲೆಕ್ಕ ನಾವು ಇಂಚ ಲಾಭನು ఆయన ಇಂಚಲ ತೀಯರ್ಲ ಆಪುನು ಅಂಚ ಅವು ನಮ್ಮ ಉಡಲ್ಲ ನನ್ನ ಇತ್ತೆ ನಮ್ಮ ಬಡಕಾಯಿಗೆ ಆವಡು ಮೂಡಾಯಿ ಪಡ್ಡಾಯಿಡ್ ಆವಡು ಅತನ ತೆನ್ಕಾಯಿಡ್ ಬೇತೆ ಬೇತೆ ಕಡೆಟ್ ಬೇತೆ ಬೇತೆ ರೀತಿತ ಅಜ್ಜನ ಈ ಸೇವೆ ಪೂರ ನಡಪುಂಡು ಇತ್ತೆ ಉದಾಹರಣೆಗೆ ಬಡಕಾಯಿ ವಾಗಡು ಪೋಂಡು ಅಲ್ಪ ಬೇತೆ ರೀತಿ ಆಪುಂಡು ನೆತ್ತ ಒಂಜಿ ವ್ಯತ್ಯಾಸ ಪ್ರಾದೇಶಿಕವಾಯಿನ ಅಂಚಿನ ವ್ಯತ್ಯಾಸ ದಾದ ಸರಿ ಕೊಂಜ ಪಂಡ ಊರುಗೊಂಜಿ ಊರುಗೊಂಜಿ ಕಟ್ಟು ದೇಶಗೊಂಜಿ ಭಾಷೆ ಖಂಡಿತ ನಮ್ಮ ಇನ್ನು ಅವು ಲಾಕ್ ಲಂಚ ಮಂತೀರಿ ಮುಕ್ಲು ಇಂಚ ಮಂದಿ ನಮ್ಮ ಒಂದು ಪನೇರಜ್ಜಿ ಅವು ಕಟ್ಲೆ ಪಂಡ ಪ್ರಧಾನ ಕಟ್ಲೆ ಪಂಡ ಕುತ್ತರಡು ಇಂಚಿನ ಮಲ್ಪೇರು ಅವು ಕಟ್ಲೆ ಅವು ಐಕೆ ಪ್ರಧಾನ ಬಕ್ಕ ಈ ಅವು ಸಂಧಿ ಲಂಚನೆ ಮೂವಿ ಸಂಧಿ ಮಲ್ಪನು ಅವು ಅವಂಚ ಕಟ್ಲೆ ನೈತನ ಅಂಚಿನ ಆತಿ ಅಜ್ಜಿ ಒಲ್ಪಾಡ್ದು ಅಪ್ಪೆ ಅಮ್ಮೆ ಏರು ಅಪ್ಪೆ ಅಮ್ಮೆ ಬಕ್ಕ ಒಲ್ತುದು ಓಡಿ ಪೋಯೆ ಓಡಿ ಎತ್ತಿ ಅವು ಕಟ್ಲೆ ಐಕ್ ದುಮ್ಮುನು ಮದಿಮೆ ಸಂಧಿ ಕೆಲವು ಮದಿಮೆ ಸಂಧಿ ಎಲ್ಲ ಅವು ನಮ್ಮ ಮದಿಮೆ ಸಂಧಿ ಎಲ್ಲ ಮನ್ಪೇರು ಮದಿಮೆ ಸಂಧಿ ಅಂಡ ಅವು ದುಂಬು ಆಯ್ತಾ ಮದಿಮೆ ಸಂಧಿ ಮದಿಮೆ ಅವು ಪೊಣ್ಣು ಕೇನೇರ ಬೊಪ್ಪುನ ಮಿತ್ತಮಲೆ ತಿತ್ತಮಲೆ ಕೊಪ್ಪು ಪೊಣ್ಣು ಕೇನೇರ ಬೊಪ್ಪುನ ಅವು ಪನ್ಪೇರು ಅಂಡ ಪ್ರಧಾನ ಅವು ಅತ್ತು ಪ್ರಧಾನ ಪಂಡ ಎಂಕುಲು ಪಣ್ಣ ಅಮ್ಮೆ ಪಣ್ಣ ಕೊರ ನೋಡಿ ಅಪ್ಪೆ ಪಣ್ಣ ಕೊರಪುನ ಅಲ್ಪಾರ್ದು ಎಂಕುಲು ಶುರು ಮಲ್ಪುನು ಅವೇ ಮಸ್ತ್ ಸಂಧಿ ಉಂಡು ಅವೇ ಮಸ್ತ್ ಸಂಧಿ ಉಪ್ಪುಂಡು ಅವೇ ಸಂಧಿ ಶುರು ಮಲ್ಪುನು ಎಂಕುಲು ಕರೆಕ್ಟ್ ಅದು ಪ್ರಾದೇಶಿಕವಾದ ಬೇತೆ ಬೇತೆ ವ್ಯತ್ಯಾಸ ಇತ್ತು ಸಂಧಿತ ಪ್ರಕಾರ ಅಜ್ಜನ ರೀತಿ ಅವೊಂದು ಪ್ರಾದೇಶಿಕವಾದ ಎಂಕುಲುತೆ ಇರು ಕೆಲವು ಕೊಡು ಅಂಚಿಪುರ ಈ ಕಾಂಜಗಾಡ ಅಂಚಿ ಪೋಂಡಲ್ಲ ಕೆಲವರು ಒಂಜಿ ಎಂಕುಲ ಲೆಕ್ಕ ಪಂಡ ಇಂಚ ಪಂಡ ಅಜ್ಜಾಗ ಪಂಡ ಇರಿ 16 ಗಂಟೆ ದುಂಬು ಒಂಜಿ ಅಗೇಲ್ ಕೊರ್ದ ಅವಳು 12 ಗಂಟೆ ದುಂಬು ಅಜ್ಜಾಗ ಒಂಜಿ ಅಗೇಲ್ ಕೊರ್ದ ಅವಳು ಪಕ್ಕ ಕೆಲವು ಕೊಡು ಐನ ಅಜ್ಜಿ ದೈವಲು ಉಪ್ಪು ಅಪಕ ನಮ್ಮ ಅನಿವಾರ್ಯ ಅದು ದಾದಾನ ಲೆಕ್ಕಲ್ಲ ಅಜ್ಜಿ ಅವು ಆಕಲ್ನ ಪರಿಸ್ಥಿತಿಗೂ ನಾವು ಹೊಂದಾಣಿಕೆ ಒಂದು ಬಿಡು ಅಣ್ಣ ಲೆಕ್ಕ ಪ್ರಕಾರ ನೆಂಚಿನ ಬಂಡ ಅಜ್ಜಾಗ ನಮ್ಮ ಇಂಚ ವನಸು ಅಲ್ಪ ಅಂಚೆ ಒಂಜಿ ಒಂಜಿ ಅಗೇಲ್ ಕೊರ್ಪುನ ಒಂಜಿ ವನಸು ಪ್ರಧಾನ ಈತೆ ಇಲ್ಲಿ ಕುಡ್ಲಾಡ್ ಬರೋಪನ್ನಾಗ ಇಂಚ ನಿಂತನ ಬೇಗ ಬೇಗ ಅಂದ ಬೇಗ ಬೇಗ ಆಪುನು ಅವು ಮೂಲು ಒಂಜಿ ರಾಶಿ ಗಂಧ ಕೊರ್ಪುನು ರಾಶಿ ಗಂಧ ಕೊರ್ತಿಂದಾಗ ಅಜ್ಜಾಗ ಅವಳು ಅಂದಕ್ಕೆ ನಮ್ಮ ಅನ್ನದಾನ ಅಗೇಲ ಆಪುನು ರಾಶಿ ಗಂಧ ಅಗೇಲೆ ಆಪುನು ಅಗೇಲಾದ ಅನ್ನದಾನ ಗಂಧ ಕೊರ್ಪುನು ಅಡಿಗೆ ಅಂಡು ಬಕ್ಕ ಗಂಧ ಇದ್ದದ್ದು ಹೋಗುನು ಅವು ಅಗೇಲ್ ಕೋರಂದೆ ಅನ್ನದಾನ ಕೊರಿಯರ ಬಲ್ಲಿಂದಲೂ ಉಂಡು ಅವು ಕುಡ್ಲಾಡ ಪುರ ಅಂಚೆ ಎಲ್ಲ ಕೊಡು ಉಪ್ಪುನು ಬೇತೆ ಬೇತೆ ನಮ್ಮ ಎಲ್ಲ ಉಪ್ಪುನು I ನಮ್ಮ I ನಮ್ಮ ಏನು ಪನಿಯರ್ ಆಪುಜಿ ನಮ್ಮ ಕೆಲವೊಂಜಿ ಕಡೆಟ್ಟು ಅಜ್ಜಗ್ ಒಂತ ಏಮೆದ ಅದೇ ಏಮೆದ ವಿಚಾರ ಬರ್ಪುಂಡು ಅಪಗ ಈ ಅಜ್ಜಗ್ಲ ಈ ಏಮೆಗ್ಲ ದಾದ ಸಂಬಂಧ ಎಂಕನ ಸಂದಿರು ಪುರ ಅವು ದಾಲ ಬರ್ಪೂಜಿ ಯಾನ್ ಐನು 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 ಮುಂದುವಾಲ್ ಬರ್ಲೋಪೂಜಿ ಎಂಕ್ ಎಂಕುಲು ಪನ್ಪೂಜ ಎಂಕುಲ ಸಂದಿರು ಪುರ ಆ ವಿಷಯನು ಪಾತೇರೇನೆ ಏಮೇದ ಪಂಡ ಎಂಕುಲ ಪುಣಿ ಎಂಚಿನ ಪಂಡ ಒಂಜಿ ಇಂದು ಪನ ಎರಡು ಅಜ್ಜೆ ಮಾಯದ ಬರಿ ಎರಡು ಇನ್ಸೂರ ಬರಿಕೆ ಮಾಯದ ಬಣ್ಣಾಗ ಮೈರಕ್ಕೆ ವೇದಿಕೆ ಮಾತ್ರ ಗೋಚರ ಆಪುಂಡು ಬರ್ಪಿ ಅಜ್ಜಿ ಬರ್ಪಿ ಪಚ್ಚ ಓ ಬೈದುಲೆ ಅಂದ್ ಲೆಪ್ಪಿ ಬೈದುಲೆ ಲೆಪ್ಪುನಾಗ ಬೇರೆ ತೂಪೇರು ಅಂಚಿ ತೂಪೇರು ತನಿ ಬತ್ತೆ ತನಿ ಬತ್ತೆ ಏನು ಅದು ತನಿ ಬತ್ತೆ ಓಲು ತೋಜಿ ಓಲ್ಲ ಮಗ ಇಂಕ್ ದೈತೆ ಇಂಕ್ ತಪ್ಪವೈ ಓಲ್ಲ ಮಗ ಅದಕ್ಕೆ ಅಪ್ಪತನಗ ಅಪ್ಪೆರ ಇರಿಗೆ ಅಂತ ತೋಜಿಜಿ ಯಾನ ಮಾಯಾತೆ ಅಪಗ ಪನ್ಪುನು ಅಲ್ಪ ಮಾಯಾತ ನಂದು ಮಗ ಐತೆ ಅನಿಕ್ ಊರ ವನಸು ಮಲ್ತಿತ್ತೆ ಇಂಕ್ ಇರು ವನಸು ಪಂಡ ಇಂಜಿನ ಕೊರ್ಪುನ ಇತ್ತನಂಡ ಇರು ಅಗೇಲು ಕೊರ್ಲೆ ಇಂಕ್ ಅಗೇಲು ಪಂಡ ಇಂಚ ಅಂದಿತ್ತನ ಈರ್ನ ಇಷ್ಟದ ಸೊತ್ತು ಉಂಡು ಐನೇ ಇಂಕ್ ಬಲಸಲಿ ಆರಣ ಇಷ್ಟದ ಸೊತ್ತುಂಡು ಅವೇ ತಡ್ಪೆದಾಗೇಲೆ ಅವೇ ಮೈರಕಾಯಿ ಬೈದಕ್ಕೆ ಇಷ್ಟದತ್ತು ಕೋರಿ ಮೀನು ಕುಡುಬಸಲೆ ಉಪ್ಪಾಡು ಇಂಕ್ ಈರ್ನ ಇಷ್ಟ ಸೊತ್ತುನು ಬಲಸಲಿ ಅಂಚ ತುಳಸಿ ಗಡ್ಡೆ ತಲ್ಪ ಅರೆ ಸುರುತಾಗಿ ಅಲ್ಪ ಕೊರ್ಪುನಿ ಕೋರಿದ ಮೀನಿದ ಆರ್ನ ಆರ್ನ ಮೈರಕ್ಕೆ ಬೈದದ ನಾವು ಇಷ್ಟದ ಸೊತ್ತುಂಡು ಐನೇ ಕೊರ್ಪುನು ಅಗೇಲು ಅಂಚ ಆಗೆಲ್ ಕೊರ್ನೇನು ಐನ ಸ್ವೀಕಾರ ಅಂಚ ಅಧಿಕಾರ ಅದು ಬಕ್ಕ ಬಕ್ಕ ಪೋಪುನು ಅಂಚ ಅವು ಉಂದುಂಡು ಅಂಚ ಅಂಚ ಬಕ್ಕ ಏಮೆದ ಬಗ್ಗೆ ಐಟ್ ಬರ್ಪುಜಿ ಅತ್ತು ಏಮೆದ ಬಗ್ಗೆ ಎಂಕುಲು ಸಂದಿನ ಎಂಕಲ್ನ ಬರ್ಪುಜಿ ಸಂದಿನ ಬರ್ಪುಜಿ ಎಂಕಲ್ನ ಆ ಪಂಡ ಸುರುತ ತಡಪೆ ತಾಗೆಲನು ಆರು ಕೊರ್ನಂಚಿತ್ತನ ಆರೇನ ಇಷ್ಟದ ಸೊತ್ತುಲೆ ಅಜ್ಜಾಗ ಮಾಯದ ಬರಿಯರ್ ಉಂಟು ಮಾಯದ ಬರ್ತದೆ ಏನು ಅವ ಇಂಜಿನ ಕೊರು ನಿಕ್ಕ ಇರ್ನ ಇಷ್ಟ ಸೊತ್ತು ಐನೇ ಕೊರ್ಲಿ ಪಕ್ಕ ಚಕ್ಕುಲಿ ಬೀಡ ಅವು ಪೂರ ಪಕ್ಕದ ಬತ್ತೀನಿ ಬೀಡ ಅವು ಪೂರ ಸೊತ್ತು ಇತ್ತನೆ ನನಗೆ ಬಚ್ಚಿರ ಬಜ್ಜಿ ಎಲ್ಲ ಉಂಟು ಬಚ್ಚಿರ ಬಜ್ಜಿ ಬೀಡ ಅವು ಅಜ್ಜಗೆ ಇಷ್ಟ ಸೊತ್ತು ಪೂರ ಇಷ್ಟ ಸೊತ್ತು. ನನ್ನ ಕೇನೋಡು ಪನೋ ನಾನ ಪನೋಡೊಂದು ಇತ್ತಂಡ ವಿಶೇಷವಾದ ಇತ್ತೆ ಅಜ್ಜನ ಬಗೆಟ್ ಈ ರೀತಿ ವಿಚಾರದ ಬಗ್ಗೆ ಪೂರ ಪಂಡರು ನಿಖಿಲ್ನ ಜೀವನಡ್ ಇತ್ತೊಂಜಿ ಅಜ್ಜನ ಸೇವೆ ಮಲ್ಪನಾಗ ಅವೇತೋ ಅನುಭವಲ ಅದಿಪ್ಪ ಅತೆ ನೆತ್ತ ಬಗ್ಗೆ ಓವಣ್ಣೊಂಜಿ ಎಡ್ಡೆ ಇರನೊಂಜಿ ಇರೆಗೊಂಜಿ ಭಾರಿ ಒಂಜಿ ವಿಶೇಷತೆ ಪನ್ಪಿನೊಂಜಿ ಅಜ್ಜನೊಂಜಿ ಆತಿನೊಂಜಿ ಅನುಭವದ ಬಗ್ಗೆ ತೆರಿಪಾದು ಕೊರ್ಲಿ. ನನಗೆ ಮಸ್ತ್ ಕೊಡ್ಡು ಆತನು ಬಣ್ಣ ಮಸ್ತ್ ಕೊಡು ಮಸ್ತ್ ಕೊಡ್ಡು ಎಂಕುಲು ಎಂಚಿನದ ಪಂಡ ಎಂಕುಲೊಂಜಿ ಒಂಜಿ ಕೋಲ ಕಟ್ಟೆರೆ ಪೋಪುನು ಇತ್ತನಂಡ ಎಂಕುಲು ನಿಷ್ಠೆ ಪನ್ಪೊಂಜಿ ಬೋಡು ನಿಷ್ಠೆ ಪಂಡ ಎಂಚಿನಂದ ಇತ್ತನಂಡ ಎಂಕುಲು ಇಲ್ಲಾಲ ಮೀದು ಎಂಕಲ್ನ ದೇವಿಯರಿಗ್ಲ ದೈವಲೆಗ್ಲ ಪ್ರಾರ್ಥನೆ ಮಲ್ತದು ಐದು ಬಕ್ಕ ಒಂಜಿ ಎಂಕುಲು ಒಂಜಿ ಎಂಚೋ ಪೋಡ್ದು ಇತ್ತನ ಒಂಜಿ ಮಾಲೆ ಬಾರ್ದು ಇತ್ತನಕ್ಕ ಲೆಕ್ಕ ಪೋಡು ಮಾಲೆ ಬಾದಿನ ಸ್ವಾಮಿ ಲೆಕ್ಕ ಮಾತ ಕಾಮ ಕ್ರೋಧ ಮದ ಮತ್ಸರ ಬುರುದ್ದು ಓ ವಿಷಯ ಇಜ್ಜಿ ಎಂಕಲ್ ಓ ವಿಷಯ ಇಜ್ಜಿ ಅಂದ್ ಎಂಕುಲು ಪೋಡು ಅಂಚನೆ ಎಂಕುಲು ಅಲ್ಪ ದೈವ ಕಟ್ಟದು ದೈ ಆ ಪೊರ್ತು ದೈವ ಅಂಚನೆ ನಮ್ಮ ನಮ್ಮಡ ಎಂಚಿನ ನಮ್ಮಡ ಪನ್ಪೋಣ ಅವು ಅಂದು ಅನ್ಪ ಆಪುನು ಅಂದಂದ ಯಾನು ಮಸ್ತ್ ಕೊಡು ಹೋಗ್ಬೇಕು ಸಾಧಾರಣ ಒಂಜಿ ಏನು ಅಜ್ಜಗಡ ಸಾಧಾರಣ 20 ವರ್ಷದ ಮಿತ್ತಾಂಡ್ ಅಜ್ಜನ ಕೋಲ ಸುಮ್ಮಲ್ತದೆ ಮಸ್ತ್ ಕೋಡಿ ಪೋಪೆ ಮಸ್ತ್ ಕೋಡಿ ಬೆಳಗದಂಡು ಪೂರ ಕೆಲವು ಕೋಡಿ ಒಂಜಿ ಕೋಡಿಡು ಅಜ್ಜನ ಕೋಲ ಅಂಡು ಕೋಲ ಆದನಾಗ ಒಂಜಿ ಎಂಕ ಆಶ್ಚರ್ಯ ಅನ್ನ ಮಾತ್ರ ರಡ್ಡು ವಿಷಯ ಒಂಜಿ ವಿಷಯ ಎಂಜಿನಂದು ಪಂಡ ಒಂಜಿ ಬರಂದನ ಸೀಕು ಬತ್ತಿತ್ತು ಒಂಜಿ ಆಂಜೋವು ಬರಂದನ ಸೀಕು ಬರಂದನ ಸೀಕು ಬತ್ತು ಉಪ್ಪುನಾಗ ಅಜ್ಜನ ಕೋಲೋಡು ಮುಟ್ಟಲೆ ಒಪ್ಪಿರು ಅಕ್ಲು ಬುಳ್ಳಿದ ಮುಟ್ಟಲೆ ಪೂರ ಒಪ್ಪಿರು ಒಪ್ಪಿದಾದ ಅಜ್ಜ ಒಪ್ಪಿ ದಾದೆ ಪಂಡ ಕೇಂದ್ರ ಐಕುರು ಒಪ್ಪಿದಾನು ಎಂಕ್ ಗೊತ್ತು ಜನ ಒಕ್ಕ ಬಿರಿದಾದ ಪೂರ ಪಂಡೀರಾಗ್ಲಿ ಅವು ಒಂಜಿ ಬರಂದನ ಸೀಕು ಎಂಜಿನಂದ ಪಂಡ ನಮ್ಗೆ ನೆತ್ತೆ ಟೆಸ್ಟ್ ಮಲ್ಪುನಾಗ ಅವು ಅನ್ನೊಂದು ಹೋಜಿನಿಗೆ ನೆತ್ತೆ ಟೆಸ್ಟ್ ಮಲ್ಪುನ ಅನ್ನೊಂದು ಹೋಜಿನಿಗೆ ಆತೋದನ ಮುಕುಲು ಕೂಡ ಅಜ್ಜಡ ಪ್ರಾ ಮೂಲ ಆ ಕಲ್ಲದಡೆ ಬತ್ತೀರಿಗೆ ಕಲ್ಲದಡೆ ಬತ್ತದು ಅಲ್ಪ ಕೈ ಮುಗಿಯರಿಗೆ ಕೈ ಮುಗಿದು ಪಂಡಿಯರಿಗೆ ಎಂಕುಲ ತೋಜಿನ ಬಂದನ ಆಯ್ ಪಂಡ ಫುಲ್ ಆ ಜನ ಅಪ್ಸೆಟ್ ಆತು ಬೋತು ಕಾಲಜ್ಜಿ ಕೈ ಎಂಕುಲ ತೋಜಿನ ಎಂಕು ಕೂಡ ಪೋದು ಕುಡ್ಲಾ ಬೋಪ ಕುಡ್ಲಾ ಪೋದು ಐನ್ ತೋಜಿನ ಬಂದನ ಮಾಜೋಡು ಬಂದು ಪ್ರಾರ್ಥನೆ ಬಂದು ಪೋಯಿರು ಗಂಧ ಬಂದು ಬೇರು ಗಂಧ ಬತ್ತದನಾಗ ಅವು ನೆತ್ತೆ ಟೆಸ್ಟ್ ಅವು ಇಜ್ಜಿ ನನಗೆ ನೆತ್ತೆ ಟೆಸ್ಟ್ ಇಜ್ಜಿ ನನಗೆ ಅವು ಭಾರಿ ವಿಶೇಷ ಆತನ ಹಿಂಗೆ ಎಂಕೆ ಭಯಂಕರ ಶೋಕ ಆತನು ಹಾಂ ಒಕ್ಕಲ ಕೆಲವು ಕೂಡ ಉಂಡು ಕೆಲವು ಕೂಡ ಒಂದು ಮೂಡೊಂಜಿ ಮೂರಣಂಜಿ ನಿಕ್ಕೆ ಗೊತ್ತು ಮೂರಣಂಜಿ ನಮ್ಮ ಮೂರ್ಜದಲ್ಪ ನೇರ್ಲಗಟ್ಟೆ ಅಂದು ಉಂಡಲ್ಪ ನೇರ್ಲಗಟ್ಟೆ ಮೂರನೇ ತಾಲೊಂಜಿ ಚೂರು ಅಂಚಿಂಚಿ ಗಲಾಟೆ ಬರೋ ಒಂದು ಅಲ್ಪ ಅಂಜಿನ ಆನು ಸಾಧಾರಣ ಒಂಜಿ ಏಳೆಂಟು ವರ್ಷ ಆನವು ಏನು ಜಾಸ್ತಿ ಅವು ಅಥವಾ ಏತು ವರ್ಷ ಅಂದು ಗೊತ್ತಾಗ್ಲಿ ತಾಲಜನ ನಾವು ಪೋಯಿನದು ತಾಲಜನ ಒಂಜಿ ಗರ್ನಲ್ ದಕ್ಕುವೇರು ಊರುದ ಗರ್ನಲ್ ದಕ್ಕುನಿ ಇಲ್ಲ ಗರ್ನಲ್ ದಕ್ಕಿ ಬೆಟ್ಟಿಗೆ ಆ ಊರುದಾಕ ಊರ ಬರ್ಪೀರು ಆ ಊರುದಾಕಲ ಒಂಜಿ ಒಂಜಿ ಅಗೇಲಿ ಬರೋ ಒಂಜಿ ಇಂದೆಟ್ಟ ಇಟ್ಟು ಅಗೇಲಿ ಬಂದು ಬರ್ಪೀರು ಅಜ್ಜಕರು ಬರ್ಪೀರು ಆತಿ ಅವು ನಮ್ಮ ಪೋಯಿನದು ಬಕ್ಕ ಆಯ್ತಾ ಈ ವ್ಯವಸ್ಥೆ ಪಂಡೆ ಇಂಚ ಅಜ್ಜ ಅಜ್ಜ ಅಜ್ಜಿ ಪಂಡನ ಇಂಚ ಇಂಚ ವ್ಯವಸ್ಥೆ ಬ ಈ ರೀತಿ ಮಲ್ತಂದು ಪೋಲಿ ಈ ರೀತಿ ಮಲ್ತಂದು ಪೋಲಿ ಆ ವ್ಯವಸ್ಥೆ ಮಲ್ತಲೇಕ ಆ ಬದಲಾವಣೆ ಅಲ್ಪ ಆದನು ಬದಲಾವಣೆ ಇತ್ತೇ ಭಯಂಕರ ಒಂಜಿ ಮಧ್ಯಾಹ್ನ ಅಗೇಲ್ಗೆ 12.30 ಗಂಟೆಗೆ ಅಜ್ಜ ಅಗೇಲ್ಗುಳ್ನ ಬಯ್ಯಾಗ 5 ಗಂಟೆಲ್ಲ ಆಪುನ ಅಗೇಲ್ ಹಾಕೋಣಾಗ ಮನ ಆತು ಜನಲ ಆತು ಪರಕೆಲ್ಲ ಬರ್ಕೊಂಡು ಅವಲೇ ಅವಲೇ ಒಂದು ಸರ್ತಿ ಒರಿ ಕಂಡೇರ ವೇದಿನಿಗೆ ಕಂಡೇರ ಬತ್ತದು ಕಂಡದೆಗೆ ಡಬ್ಬಿನ ಓಪನ್ ಮಲ್ತಿತ್ತಿ ಇಂಬೆ ಬೊಲ್ಪು ಮುಟ್ಟಲ್ಲ ಚಿಲ್ಲರೇನೆ ಮಿತ್ತಿರ್ತಿತ್ತು ಮಿತ್ತಿದ್ದೆ ಎಲ್ಲ ಅಟ್ಟಿ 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 ಒಂದು ಬೋನ್ಲೆಗೆ ಒಂದೇ ಬೋನಿಲ್ಲ ದಾಲಜ್ಜಿಗೆ ಮೇನ ಅದನಾಗ IT ಬೇಲೆ ಓಪನ್ ಆಗ್ಲಿರು ಬೇಲೆ ಓಪನ್ ಆಗ್ಲಿ ಬತ್ತದು ಮುಂಚೆ ಕೊಟ್ಟಿರು ದಾದ ಮರಗೆ ನಾ ಅಪ್ಪಗೆ ಹೆಚ್ಚಿಗೆ ಅನಿಗೆ ಆ್ಯಂಡ್ ಪಕ್ಕ ಪತ್ತು ಪೊಲೀಸ್ ಸ್ಟೇಷನ್ ಕೊಡ್ತೀರಿ ಅವು ಪೂರದಲ್ಲಿ ಅವಳು ಅಜ್ಜಿ ಅವು ಉಂಟಾದಿನಿ ಪೂರ ಭಾರಿ ಅಂಚಿನ ಮಸ್ತ್ ಮಸ್ತ್ ಕೆಲವು ಮಲಮಲ್ಲ ಕೆಲವು ಇದೆ ಜೋಕುಲ್ನ ಪರ ಜೋಕುಲ ಜೋಕುಲಿಗೆ ಭಯಂಕರ ಮೋಕೆ ಅಜ್ಜಡ ಜೋಕುಲು ಜೋಕುಲಿ ವಾ ದೈವಗಳ ಒಂಜಿ ಜೋರು ಪೋಡಿಯರು ಅಜ್ಜ ಇವರು ಪೋಡಿಜೇರು ಅಜ್ಜೆ ಕೈತಲು ಕುಲೊಂದು ಪೇರು ಮಾತಲ್ಲ ವ್ಯವಸ್ಥೆ ಒಂಜಿ ಜೋಕುಲ್ನ ಚೋಡು ಅಜ್ಜೆ ಭಯಂಕರ ಹೂವೇತೆ ಒಂಜಿ ಎಂಜಿನಲ್ಲ ಸೀಕ್ ಪತ್ತನ ಪಕ್ಕ ಕೆಲವು ಈ ಹಾರ್ಟ್ದ ಪೂರ ಎತ್ತನಂಡ ಹಾರ್ಟ್ದ ಕೇಂದ್ರ ಹಾರ್ಟ್ದ ಒಂಜಿ ಕೆಲವು ಐರು ಹೊಟ್ಟೆ ಪಟ್ಕೊಂಡು ಆ ಹೊಟ್ಟೆ ಪತ್ತಿಂತ ಅಜ್ಜನ ಗಂಧ ಪತ್ತೊಂದು ಹೋಗ್ಪಿರ ಅನಂತ ನಂತರ ಸದ ಒಂಜಿ 10-15 ವರ್ಷ ಜಾಸ್ತಿ ಆಗ್ಬೋದು ಅಲ್ಪಲಂಜಿನಿ ಕೆಲವು ಕೋಲ ಕೊಡ್ತಾನೆ ಉಂಟು ಅಕ್ಲು ಪತ್ತು ಗಂಧ ಪತ್ತು ಹೋಗ್ಪುಣಿ ಅವು ಎಂಕಲೆ ಗುಣ ಆವಡು ಗುಣ ಆಪುಣು ಕೋಲ ಕೊರ್ದು ಉಡುಪಿಯರು ಪಣ್ಣ ಮಮಲ ಮಲ ಮಮ್ಮ ಎಲ್ಲೆಲ್ಲ ಕೇಸ್ ಆತು ಮಲ ಮಲ್ಲ ಕೇಸ್ ಎಲ್ಲಿ ಕೇಸ್ ಮಲ ಮಲ್ಲ ಆಪುನು ಪಣ್ಣ ಬಕ್ಕೊಂಜಿ ಒಂಜಿ ಹೂವೇ ದೈವಪ್ಪ ದೈವ ಮಾತೆಲ್ಲ ಕಲೆ ಕಾಣಿಕೊಂಡು ನಮ್ಮ ಸುರೂಟು ನಮ್ಮ ದೈವ ದೇವಿಯರ ನಮ್ಮ ಪ್ರಧಾನವಾದ ಉಡಾಲಡು ಭಕ್ತಿ ಒಂಜಿ ಆರಾಧನೆ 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 ಮಲ್ತು ಬೆಟ್ಟಿಗೆ ಅವು ಅಜ್ಜನ ಪೂರ ಭಯಂಕರ ಅವು ಅಜ್ಜನ ಪನಿಯರನು ಕಲ್ತೆ ಪನ್ನೇನು ಕಲ್ತೆ ಕೊಡತ್ತದೆ ಬಯ್ಯ ಪನ್ನೇನು ಬಯ್ಯ ಕೊಡತ್ತದೆ ಮಣ್ಣ ಬೊಲ್ಪನ್ನೆ ಬೊಲ್ಪಿ ಬಯ್ಯಗನ ಬಯ್ಯಗೆ ಅಪಗ ಅಪಗ ನೀನು ಆಮೇಲೆ ಅಜ್ಜ ಪನಿಯರು ಉಮಿತ ತೂವೆ ಅನ್ನೋದು ಉಮಿತ ತೂ ಉಮಿತ ತೂ ಉಮಿತ ಕೊಂಡ ಅವು ಉಲಾಡದೆ ಮುಗುಲೊಂದು ಉಪ್ಪುನು ಮೇಲೆ ಗೊತ್ತಾವು ಸೂರ್ಣೊಂದು ಗೊತ್ತಾವು ಅಂಚ ಅವು ಮಾತ್ರ ಖಂಡಿತ ದಯಪಂಡ ಅವು ಏತೋ ಇತ್ತೆ ನಮ್ಮ ತೂತ ನಮ್ಮ ತುಳುನಾಡುಟೆ ಅಂಚಿತ್ನ ಏತೋ ಅನಾಚಾರ ಅಪಾಚಾರ ಮಾತ ಮಲ್ತುನಾಡೆಗೆ ಅಜ್ಜೆ ಅಕ್ಲೆಗೆ ಶಿಕ್ಷೆ ಕೊಡ್ತೀನಲ್ಲ ಉಂಡು ಏರ್ ಭಕ್ತಿ ಇಡ್ಬೋದು ಅಜ್ಜಾಂದು ಮಾಡದು ಶರಣಾತೆ ಅಕ್ಲೆ ಎಡ್ಡೆ ಮಲ್ತಿನಲ್ಲ ಉಂಡು ಇದು ಏತೋ ಸತ್ಯದ ವಿಚಾರ. ಶರಣು ಮತ್ತನೆ ಪನೇನು ಶರಣು ಮತ್ತನೆ ಮರಣ ಅಜ್ಜಿ ಅಜ್ಜೆ ತೋ ಮಾಪ್ ಮಲ್ತಿದೆ ಆಯ್ತು ಯಾನೊಂಜಿ ಕೊಡು ಒಂಜಿ ಕೋಡು ಒಲ್ದು ಪನ್ಪುಜಿ ಒಂಜಿ ಕೋಡು ಒಂಜಿ ಜನ ಅಂಚನೆ ಒಂಜಿ ಕೋಡಿ ಕಟ್ ಮಾಡ್ಬೋದು ಒಂಜಿ ಬಲೆ ಪೂರ ಲಕ್ಕದ ಓದಿತ್ತು ಬಲೆ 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 ಬಂಗಾರ ಆ ಜನ ಪೋ ಇಲ್ಲಡೆ ಪೋಂಡು ಇಲ್ಲಡೆ ಐನು ಪಾತೊಂದು ಪೋಂಡು ಬಂಗಾರ ಪಾತೊಂದು ಇಲ್ಲಡೆ ಪೋಂಡು ಇಲ್ಲಡೆ ಪೋನಾಗ ಈ ಜನ ಅಜ್ಜಿ తెలిపిన తెలుతుండు ಬಂಗಾರ ಒಂದು ತೋಡು ಗುರು ದಕ್ಕನಿಗೆ ಅದನ್ನ ಮುಕ್ಳು ಆಶ್ಚರ್ಯ ಮುಕ್ಳು ದಾದಾ ಒಂದು ಆತ ನಮ್ಮ ಬಂಗಾರ ಅಜ್ಜನ ಪಂದು ಬಕ್ಕಾಕ್ಲಿಗೆ ತೀರ್ಮಾನ ಪೂರ ಆಡೋಣ ಅಜ್ಜ ಕೋಲ ಕೊರ್ದು ಐದು ಬಕ್ಕನೆ ತೀರ್ಮಾನ ಅದೇ ಹುಷಾರು ನಾನ್ಲ ಪೂರ್ಣ ಅಂದಾಪುಜಿ ಪೂರ್ಣ ಅಂದ ఆయన ಅಲ್ಪ ಚಾಕಿರಿ ಮಲ್ಪೋಡು ಅಲ್ಪ ఆయన ಸೇವೆ ಮಲ್ತಂದು ಪೂಡ ಪೂರ್ಣ ಅಂದಾಪು ಪೂರ್ಣ ಒಂದು ಆತ ಬೇಗ ದಿಕ್ಕುಜಿ ತಪ್ಪು ನಮ್ಮ ತೆರಿದು ತಪ್ಪು ಮಾಲ್ ತೆರಿಯನ್ ತಪ್ಪು ಮಾಲ್ತಾನೆ ವಿಷಯ ಬೇಕು ತೆರಿದು ನಮ್ಮ ಏಪಲ್ ತಪ್ಪು ಮಾಡ್ತಾರೆ ತೆರಿಯನ್ ತಪ್ಪು ಮಾಲ್ತಾನೆ ಮಾಪಿಂಡು. ನನ್ನ ಕೆಲವೊಂಜಿ ಕಡೆಟ್ಟು ನೀಚ ಪನ್ಪುನೊಂಜಿ ಶಕ್ತಿ ಈ ನೀಚಲ್ಲ ಕೊರಗೆಲ್ಲ ಬೇತೆ ಬೇತೆನ ಅತ್ತು ಒಂಜೆ ನಾನು ಅವಿರೆಗಂಚಿ ನಮ್ಮ ಬಡಕಾಯಿ ಬಡಕಾಯಿ ನೀಚೆ ಬಬ್ಬರಿ ಎಂದರು ಅನ್ಪಿ ಅನ್ನ ಎನ್ನಲೆ ಕೂಡ ಸರಿ ಹತ್ತಂದು ಎನ್ನ ಅನ್ನ ಅಭಿಪ್ರಾಯ ಎನ್ನ ಅಭಿಪ್ರಾಯ ಸರಿ ಹತ್ತಂದು ದಾದ ಬಂಡ ನೀಚದ ಅರ್ಥ ಇಂಜಿನ ಬುರ್ಚಂದನ ಕೆಲಸ ಮಲ್ಪುಣ ಏನು ಲೆಕ್ಕ ನೀಚೆ ಎಂದು ಅನ್ನಾಗ ಬೊರ್ಚಂದನ ಕೆಲಸ ಮಲ್ಪುಣ ಏನು ನೀಚೆ ಏನು ಅನ್ವು ಅಪ್ಪ ಕೊಂಚ ದೈವ ಬೊರ್ಚಂದನ ಕೆಲಸ ಮಲ್ಪುಣ ದೈವ ಉಲೇಜಿ ಅಪ್ಪಗ ಐಕ್ ಅಂಚ ಪೊರಿರ ಬಲ್ಲಿಂದ ಎನ್ನೊಂಜಿ ಎನ್ನೊಂಜಿ ಅಭಿಪ್ರಾಯ ಐಕ್ ಕೆಲ ಪಕ್ಕೊಂಜಿ ಕೊಟ್ಟು ಬರ್ತೇನೆ ಎಂಜ ಬಣ್ಣ ಕೃಷ್ಣನ ಕಾಲುವೆ ಒಂದು ಪೇರು ಚೋರ ಒಂದು ಪೇರು ಅದೇ ಅವಾಗ ಆ ಪನ್ಪುನ ಸರಿಯಾ ಅಂದ್ ಇಂಕೊಂಚ ಉತ್ತರ ದಿಕ್ಕನ ಆ ವಿಷಯ ಬನ್ನಾಗ ಹಾಂ ಆ ಥರದ ಬಂಡೆ ಅತ್ತ ಅವು ದೇವೇರು ಇನ್ನು ದೈವ ಆಂಡ ಈ ದೈವ ಅಂದಿಟ್ಟು ಪನ್ನಾಗ ಇಂಚ ಪನ್ನಾಗ ಒಂಜಿ ನಮ್ಮ ಪನ್ಪುನ ನಮ್ಮ ಚೋ ಅಂಚೆ ಕೊಟ್ಟು ಪನ್ಪುಜ ನಮ್ಮ ಕೃಷ್ಣ ನಮ್ಮ ಆತ ಪುರ್ಲು ಆರಾಧನೆ ಅಲ್ಪ ಅಲ್ಲ ನಿಕ್ಕ ಅಂಚೆ ಆರಾಧನೆ ಮಲ್ಪ ಅನ್ನ ಆರು ಅರ್ಥ ಅಂಚೆ ಕೊರಿಯದೆ ಹಿಂಗೆ ಅವು ಸಾವು ಪನ್ಪುನ ಪಾತೆರ ಅಂಚ ಅಂಚೆನೆ ರಮಣ್ಣ ಈ ದೈವದ ಚಾಕ್ರಿನ ಮಲ್ತೊಂದು ಬರೋದುಳ್ಳಾರು ನಿಕ್ಲ ಹಿರಿಯಾಕಲ ಕಾಲದ ಬತ್ತಿನ ಚಿತ್ತನ ರೀತಿ ನೀತಿ ಅತೆ ಅಪ್ಪಗ ನಿಕ್ಲ ಹಿರಿಯಾರು ಅತನ ಈರಿಗೆ ವಾ ರೀತಿ ಇಂದು ಬತ್ತುಂಡು ಬೊಕ ನಿಕ್ಲ ಹಿರಿಯಾಕಲ ಒಂತೆ ತೆರಿಪಾದು ಕೊರ್ಲಿಂಗ್ ಯಾನ್ ಪಂಡ ಮೂಲು ಎನ್ನ ಎನ್ನ ಮೂಲ ಮುಲ್ಪನೆ ಎನ್ನ ಅಪ್ಪೆ ಮುಲ್ಪದಾರೆ ಅವಾಗ ಯಾನ್ ಎಲ್ಲಿ ಒಪ್ಪುನಗನೆ ಎಂಕ್ 7 ಜೋಕುಲು ಎಂಕುಲು 7 ಜೋಕುಲುಡು ಅಪ್ಪ ಬಂಗಾತಿ ಬಂಗಾದ ಹೊರ್ತು 7 ಜೋಕುಲೆಡು ಎನ್ನ ಅಜ್ಜೆರ್ಲ ಅಜ್ಜಿಲು ಬತ್ತೀರು ಕುತ್ತಾರ್ದ ಅಜ್ಜೆರ್ಲ ಅಜ್ಜಿಲ ಅಪ್ಪ ಬತ್ತೀರೇನೆ ಎಂಗ್ನ ಏರು ಬರ್ಪಾರ ಅಂದ್ ಕೇಂಡೇರು ಏರನ ಇಲ್ಲಿ ಇಲ್ಲಿ 4 ವರ್ಷ ಅಪ್ಪ ಹೆಂಗೆ ಆತನಾಗ ಎನ್ ಪಂಡ ಯಾನೆ ಪಂತೇನೆ ಗೊತ್ತು ಹೆಂಗೆ ನೆನಪಿಜ್ಜಿ ಅದೇ ಅಜ್ಜನೊಟ್ಟಿಗೆ ಯಾನೆ ಬಿದಾಡಿ ಯಾನ್ ಬಿದಾಡಿ ಅಂಚ ಕುತ್ತಾರು ಬೈನಿ ಮಾಮನಕ್ಲಡಿ ಮಾಯ ಐತೆ ಅಜ್ಜಿ ದೇಜ ಅಜ್ಜಿ ಮಾಯಿಲಾಮನ ಪಪ್ಪನದರ ದೇಜ ಅಜ್ಜಿಯರು ಒಂದು ಬೊಕ್ಕ ಅಕ್ಲೇನ ಅಜ್ಜಿಯರ್ಲ ಅಜ್ಜಿಯಲ್ಲ ಎತ್ತು ಮೈನಿ ಅಲ್ಪ 4 ವರ್ಷ ಹೋಗ್ಬೋದು ಅಲ್ಪ ಅವಳೇ ಎತ್ತೆ ಈ ಅಜ್ಜನ ಪೂರ ಎಂಕ್ ಪಂಡ ಅಲ್ಪನೆ ಎಂಕ್ ಉಂಡು ಏರು ಏನ ದೇಜ ಅಜ್ಜಿಯರು ಮಾಯಿಲಾಮನ ಪಪ್ಪ ಬೊಕ್ಕ ಬಾಬಜ್ಜಿಯರು ರಾಘವನ ಪಪ್ಪ ಬೊಕ್ಕ ಐತಾಜ್ಯರು ನುಲ್ಲೇರು ಆರತಿಯ ದುಂಬು ಅದಕ್ಕೆ ಕರಿಯ ಮುಂದಿತ್ತೇರು ಅಕಲು ಪೂರ ದುಂಬುದ ಅಕಲು ಪೂರ ಕೊರಪೋಲು ಪೂರ ಕಟ್ಟುವಂತೇನು ಇತ್ತಿದ್ದಕ್ಕಲ್ಲ ಅಪ ಅಪಗ ಕೊರಪೋಲು ಕಟ್ಟುವಂತೆ ಅಪ್ಪ ಕೊರಪೋಲು ಐತೆ ಪೂರ ಮಾಹಿತಿ ಪೂರ ಹೆಂಗೆ ಗೊತ್ತಿದೆ ಅಜ್ಜನ ಪೂರ ಓ ಐತೆ ಇಂಚಿನ ಮಾತ ಬೋಡು ಐತ ಪೂರ ಪೂರ ಹೆಂಗೆ ದಿಕ್ಕನು ಅಂಚ ಅಲ್ಪನೆ ನಾನು ಎಲ್ಲಿ ಪುನಃ ಕಾರಣ ಅಪಗ ನಾನು ಕೊರಪೋಲು ಕಟ್ಟೊಂದು ಅಲ್ಪನೆ ಇತ್ತೇನೆ ಅಪ್ಪ ಐದು ಪಕ್ಕ ಯಾನು ಮದಿಮೆ ಅಪ್ಪನೆ ಒಂದು 2 ವರ್ಷದ ಇಂಚಿ ಬತ್ತೀನಿ ನಾನು ಉಲಿತ್ತೇನೆ ಅಂಚ ಪೂರ ದೈವದ ಅಜ್ಜನ ಪೂರ ಅಂಚೆ ಇಂಕ್ ಮಾಹಿತಿ ಬೊಕ್ಕ ಮಾತ ದೈವಲ ಕಟ್ಟುವೆ ಕಟ್ಟುಜಿಂದಲ್ಲ ಅಜ್ಜಿ ಅಣ್ಣ ಪ್ರಧಾನ ಕಟ್ಟೋಣ ಅಜ್ಜಾಗಿ ಅಜ್ಜಾಗಿ ಪಂಡ ಅವು ಕೊರಪೊಲು ಪಂಡರತೆ ಈ ಕೊರಪೊಲುನ ವಿಚಾರದ ಬಗ್ಗೆ ಎಂಕ್ಲೆಗ್ ಚೂರು ತೆರಿಪಾದ ಕೊರ್ಲೆ ಕೊರಪೊಲು ಪಂಡ ಅಪ್ಪೆ ಅಜ್ಜನ ಅಪ್ಪೆ ಕೊರಪೊಲು ಪಂಡ ಎಂಚ ಪಂಡ ಅಜ್ಜಗದಲ್ಲ ಮದಿಮೆದಲ್ಲ ಆತಜಿ ಪಂಡ ಈ ತುಲೆ ನಮಕ್ ಅಪ್ಪೆ ತೈಪೇರು ಅಮ್ಮೆ ತೈಪುನು ಮಾತ ಮಾ ಮ್ಯಾರೆಕ್ಲು ಪೂರ ಮುತ್ತುವೇರು ಆ ಸಾಧಾರಣ ಪೊಟ್ಟು ಅಪ್ಪ ಕೊಂಜಿ ಅಜ್ಜ ಕೊಂಜಿ ಬುದ್ಧಿ ತೀರಿನ ಕಾಲಡು ಮನಪುನು ಸಂದಿರಿ ಪಣಿರನು ಬುದ್ಧಿ ತೀರಿನ ಕಾಲಡು ಏಳು ಕೊಪ್ಪಲ ಅಲಿ ಅಂತಾರ ಆಪುನು ಅಪ್ಪಗ ಬುದ್ಧಿ ತೀರ ಸಾಧಾರಣ ಏಳು ಎನ್ಮ ವರ್ಷದ ನಾವದುಪ್ಪು ಬುದ್ಧಿ ತೀರಿನ ಎನ್ಮ ವರ್ಷನಾಗ ಆಪುನು ಎನ್ಮ ವರ್ಷ ಅನಗನೆ ಎನ್ಮ ಒರ್ಮ ವರ್ಷ ಅನಗನೆ ಅಜ್ಜಿ ಅಲ್ಪದು ಪೋಪಿ ದೋಲಕರಣ ಬೆರಿಕ್ ಪಡ ದೋಲ ದೋಲು ಗೊತ್ತಾನೆ ಅವುಗಳನ್ನು ಬೆರಿ ಪಟ್ಟೊಂದು ಪೋಪಿ ಪೋತನಗ ಅವಳು ಕುಳ್ಳು ಪಂಡ್ಯಾತ ಎಕ್ಕದ ಕತ್ತೆ ಪಂಡ್ಯಾತ ಅಂಚ ಅಜ್ಜೆ ಪನಿಯರುಂಡು ಎನ್ಸೂರ ಬರಿಕಿಡು ಪುನಿ ಒಂಜಿ ವರ್ಷ ಮಾತ್ರ ಪನಿರಂಡು ಈ ಈರು ಅಪ್ಪೆರ ಇಂಕ್ ಒಂಜಿ ವರ್ಷೋಡು ಒಂಜಿ ವರ್ಷ 16 ತಿಂಗಳು ಕೈಟು ಉಪ್ಪಾಡು ತಿಪ್ಪಿಡು ತೇಲಿ ಏನನ್ನು ಕುರಿದು ಏನನ್ನು ಈತು ಈತು ಬಳಕೆ ಮಲ್ತಾರೆ ಅವನೇ ಎನ್ನ ಇಂಥದ್ದು ನೋಡಿ ಎನ್ಸೂರ ಬರಿಕೆ ಇಂಕ್ ಅನ್ನ ಮುತ್ತು ಮನ್ ಪನೀರನ್ನು ಅವಾಗ ಅವಳಿಪುನ ಒಂಜೇ ವರ್ಷ ಅವಾಗ ಇಲ್ಲೇಟೆ ಮಾಯ ಆತೆ ಅಂದ್ ಲೆಕ್ಕ ಅವನ ಇಲ್ಲೇಟಿ ಇಲ್ಲೇಟಿ ಮಾಯತೆ ಮನ ಇಲ್ಲೇಟಿ ಮಾಯ ಅಂಡಲ್ಲ ಆ ಎಲ್ಲೂರ ಪುದೆ ಉಂಡು ಎಲ್ಲೂರ ಪುದೆನ ಅಪ್ಪ ಬಲಶಾಲಿ ಎಲ್ಲು ಎಲ್ಲೂರ ಪುದೆನ ಒರು ಪುದೆ ಮಲ್ತದ್ದು ತುಂಬ ಹೊಡ್ತಾನೆ ಈ ಬಲಶಾಲಿ ಬಲಶಾಲಿ ಅದು ಪೋಡು ಬೊಕ್ಕ ಅವಳು ಆ ಮೈ ಮದ್ಮೆ ಆತಿಜೆ ಬೊಕ್ಕ ಕೊರಪೋಲು ಪಂಡ ಅಪ್ಪೆ ಅಪ್ಪೇನೆ ಅಪ್ಪೇನೆ ಒಟ್ಟಿಗೆ ಒಪ್ಪುನು ಪ್ರಧಾನ ಅಪ್ಪೆ ಅವು ಪಕ್ಕ ಕೋಲಜ್ಜಿ ಐಟ್ ಐಟ್ ಪನೀರ್ ಅಪ್ಪೆಗೆ ಬೊಕ್ಕ ಕೆಲವು ಈ ಓಲು ಮಾತ ಈ ಗುಳಿಗನ ಕೋಲ ಆಪುಂಡ ಅವಳು ಕೊರಪೊಲು ಉಂಡೆ ಬೋಡೆ ಲೆಕ್ಕ ಅವು ನಮ್ಮ ಬುರ್ದುದ ಗೋಲಿ ಬಂದ್ಬಿಡತೆ ಅವಳು ಆದಿಡು ಕೊರಪೊಲಿಂಚ ಆಪುಂಡು ಬುರ್ದುದ ಗೋಲ್ಡ್ ಸುರುಟು ಗುಳಿಗೆ ಆಪುಂಡು ಐತ ಕೊರಪೊಲು ಒಕ್ಕ ಅವಳು ಪಿಲಾರ್ ಪೂರ ನೇಮ ಆಪುಂಡು ಪಿಲಾರ್ಡ್ ಪೂರ ಪಿಲಾರ್ ಸುರುಟು ಗುಳಿಗೆ ಆಪುಂಡು ಐದು ಕೊರಪೊಲು ಜಗಲ ಆಪುಂಡು ಅವು ಅಪ್ಪೆ ಅಪ್ಪೆಗ್ಲ ಸೇವೆ ಉಂಡು ಅಪ್ಪೆಗ್ಲ ಸೇವೆ ಉಂಡು ಬೊಕ್ಕ ಈರೆಗ್ ಅಂಚನೆ ಅವಳು ನಮ್ಮ ಆಯ್ ಕೊಂದು ಪುದೆ ಕೊಂದು ಪಾಡ್ನೆ ಹಿಡ್ದು ಬಕ್ಕ I ಪಿರಾಬೋದು ಕುಲ್ಲುನು ಪಿರಾಬೋದು ಪಂಡ ಪನಿಯರಂಡು ದೂರು ಜಾಪೆ ಮಾಡೋ ಮುಟ್ಟ ಅದು ಕುಲ್ವಿ ಪಿರಾವು ದಂಗದ ನಾರಾಂಗದ ಪುಲಿ ಪಿರಾವಡಿ ಪಿರಾಡು ಅಪ್ಪ ಪಿರಾಬೋದು ಕುಲ್ಲುನೆ ಬೇರಿ ಬಾರ್ದು ಕುಲ್ಲುನು ಬೇರಿ ಬಾರ್ದು ಕುಲ್ಲುದು ಆಲೋಚನೆ ಮಾಡ್ತಂದು ಉಪ್ಪಿ ಅಂಚ ಆಲೋಚನೆ ನಮ್ಮ ಆಲೋಚನೆ ಅನ್ಪು ಅವಾಗ ಆಲೋಚನೆ ಅನ್ಪಂಚಿನಂದ್ರೆ ಈ ನಮ್ಮ ದೇವರು ಕೃಷ್ಣ ದೇವರು ಎಂಚ ಅಲ್ಲ ಕಡೇ ಕಾನ ಕೊಂಚ ಆಲೋಚನೆ ಅಲ್ಪೇರು ಮಾತಲ್ಲ ವಿಷಯ ಮಹಾಭಾರತ ಯುದ್ಧದ ಪೂರ ಮಹಾಭಾರತ ಯುದ್ಧದ ಪೂರ ವಿಷಯನು ಮತ್ತೆ ಐದು ಕತೆ ಆಗಿ ಬಾಣ ಬತ್ತ ಊರುನು ಅಂಚನೆ ಇಂಚ ಇಂಚ ಆಲೋಚನೆ ಮಾಡ್ತಂದು ಆಲೋಚನೆ ಮಾಡಿ ಅಪ್ಪ ಆಡಿಗೆ ಟಪ್ಪ ಒಂದು ಅವನು ನಾರಂಗದ ಬಳಿ ಅಪ್ಪಗ ಪನ್ಪುನು ಓ ಎಣ್ಣ ಪೇರೆ ಕುಕ್ಕುದ ಪಣುಮುಗಿದ್ದೀನಿ ಇನ್ನು ಈ ನಾರಂಗದ ಪೇರು ಪಾಡು ಪನ್ಪುನು ಅಂಚೆ ಮಾರಕ್ಕೆ ತೋರಣೆ ಅಲ್ಪ ಅಂಚ ಅಪ್ಪಗ ಅಜ್ಜನ ವಿಚಾರದ ಬಗ್ಗೆ ಪೂರ ಪಂಡರ್ ನನ್ನ ಅಜ್ಜನ ವಿಚಾರಡು ಕೊರಗೆರೆ ಡೋಲು ಈ ಡೋಲು ಪನ್ಪಿನಲ ಒಂಜಿ ಬಾರಿ ಪ್ರಧಾನವಾಯಿನ ಚಿತ್ನ ಒಂಜಿ ಸಾನನ ಮತ ದೇತುಂಡು ಬೇತೆ ದೈವಳಿಗೆ ಮಾತ ಬೇತೆ ಬೇತೆ ರೀತಿದ ವಾದ್ಯ ನಿನಾದ ಇತ್ತಂಡ ಅಜ್ಜ ಒಂಜಿ ವಿಶೇಷ ಒಂದು ಕೇಂಡ ಕೊರಗೆರೆ ಡೋಲು ಅತೆ ನೆತ್ತ ಒಂಜಿ ವಿಶೇಷತೆದ ಬಗ್ಗೆ ತೆರಿಪಾದ ಕೊರ್ಲೆ ಡೋಲು ಪುರಪು ಆಂಡ ಕೋಲ ಅಂಡ ಅಜ್ಜಗೆ ತೆಮ್ಮರೆ ಇಲ್ಲ ಈ ದೈವದ ದೈವದಟ್ಟು ಮಾತಾ ದೈವದಿಲ್ಲ ಕಮ್ಮಿ ಆಪುನ ಅಜ್ಜನ ಕೋಲ ಈರೆಗ್ ಏತ್ ಕಮ್ಮಿ ಇಲ್ಲ ಆಪುನು ಏತ್ ಕಮ್ಮಿ ಇಲ್ಲ ಆಪುನು ಅಜ್ಜಗೆ ಪೂತ ಅಗತ್ಯ ಇಜ್ಜಿ ಪೂ ಅಗತ್ಯನೇ ಇಜ್ಜಿ ಒಂಜಿ ಈತ ಕೇಪುಲವು ಇತ್ತು ನಾನು ಆತಿ ಒಂಜಿ ಈತ ಕೇಪುಲವು ಬೊಕ್ಕ ಇಲ್ಲದ ಒಂಜಿ ಅಗೇಲ್ ಮಲ್ತೆ ನಾನು ಕೋರಿ ಮೀನು ಒಂಜಿ ಅಗೇಲ್ ಮಲ್ತ ಕೋರಿಯರ್ ನಾನು ಬೊಕ್ಕ ಒಂಜಿ ಕೇಪುಲ ಇತ್ತು ನಾನು ಅಡೆಗೆ ಅಜ್ಜನ ಕೋಲ ಆಪುನು ಆಪುನು ಏತ್ ಕಮ್ಮಿ ಇಲ್ಲ ಆಪುನು ಅವು ಈರೆಗೆ ಪನ್ಪುನು ದೋಲು ತೆಂಬರೆಡು ಹೆಚ್ಚಿನ ತೆಂಬರೆಡು ಕೋಲಲ ಆಪುನು ತೆಂಬರೆಡು ತೆಂಬರೆಡ್ಲ ಕೋಲ ಆಪುನು ಆ ಬಾಕಿದ ಇಟ್ಲ ಅಂಚ ಆಪುಜಿ ದುಂಬೂರ ಒಂದು ಆಂಡ ಇತ್ತೆಲ್ಲ ಅಜ್ಜನ ಕೋಲ ತೆಂಬರೆಡು ಆಪುನು ಮಸ್ತ್ ಕೋಡಿ ತೆಂಬರೆ ಆಪುನು ಕಟ್ಟದೆ ಮಸ್ತ್ ಕೋಡ್ಲ ಕಟ್ಟದೆ ತೆಂಬರೆಡು ಕೆಲವು ಕೋಟಿ ಇರಂಜಿ ಅನ್ಪ ಎಂಕುಲು ಒಂಜಿ ಕೋಟಿ ಪೋಯಿನಲ್ಪ ಇಲ್ಲದಾಕ ಮೂಜಿ ಜನ ಎಂಕುಲು ಪೋಯಿನಾಕ 4 ಜನ 7 ಜನ ಒಂಜಿ ಕೋಲ ಆತನು ಇಲ್ಲದಾಕ ಮುಜೇ ಜನ ಆ ಇಲ್ಲದ ಸುತ್ತದಾಗ ತೂದು ಅದ ಒಂಜಿ ಅಕ್ಲ ಒಂಜಿ ವಿಷಯ ಪಾತ್ರ ಕೇನಿರುತ್ತೆ ಅಜ್ಜಾಡ ಐಕ್ ಬರೋದು ಕೋಲ ಗೊತ್ತಿನ ಅಂಚ ಆತ ಎಟ್ಲ ಕಮ್ಮಿ ಇಲ್ಲ ಆಪುನು ದಾಲ ಬೋಡುಂದಿಜ್ಜಿ ತಡಪೆದಾಕೆಲ್ಲ ಒಂಜಿ ಇತ್ತು ನಾನು ಆ ಕಲಿಗಂಗ ಸರಳ ಬೋಡುಂದಿಜ್ಜಿ ತಡಪೆದಾಕೆಲ್ಲ ಒಂಜಿ ಇತ್ತು ನಾನು ತಡ್ಪೆ ಅಗಿಲ್ ಕೊರ್ನ ಅಡಿಗೆ ಮುಗಿನಿ ಕೋಲ ಆಪುಂಡು ನಾಲ ಬೊಡಿಂಜಿ ಒಂದುಲ ಬೊಡ್ಚಿ ಕರೆಂಟ್ ಇಜ್ಜಿ ಓಲ ಇಜ್ಜಿಂದಲ ಆಪುಂಡು ಖಾಲಿ ದೀಪೋಡ್ಲ ಆಪುಂಡು ಕೋಲ ಅಂಚ ನನ ಇತ್ತೆ ಬೇತೆ ದೈವಳೆನ್ನ ಸೇವೆಗ್ಲ ಅಜ್ಜನ ಒಂಜಿ ಕೋಲದ ಸೇವೆಗ್ಲ ಮಸ್ತ್ ವ್ಯತ್ಯಾಸಲು ಉಳ್ಳ ನೆಟ್ಟು ಸಂಧಿ ಪ್ರಧಾನ ಆದಿಪ್ಪುಂಡು ಬೊಕ ಬೇತೆ ಬೇತೆ ಅಜ್ಜನ ಜೀವನ ಚರಿತ್ರೆ ಹೆಚ್ಚು ಬರ್ಪುಂಡು ಅವಿತ ಪೂರ ಒಂಜಿ ನಿರ್ಣಯ ಅವೇ ರೀತಿಡ್ ಪೋಪುಂಡು ನೆತ್ತ ಬಗ್ಗೆ ಒಂತೆ ತೆರಿಪಾದು ಕೊರ್ಲಿ. ಅಜ್ಜನ ಕೋಲವೇ ಇರೆಗ್ ದೋಳು ದೋಳು ಪಂಡ ಕೊರಗೆರ ದೋಳು ಅವು ಪ್ರಧಾನ ಅಜ್ಜಾಗ ಬೊಕ ತೆಂಬಾರೆ ವಾದ್ಯ ಪೂರ ಕೊರಗೆರ ಡೋಲು ಏರು ಅವೇ ಅವೇ ಜನಾಂಗ ಅವೇ ಜನಾಂಗ ದಕ್ಲು ಬೊಟ್ಟುನ ಅಕ್ಲೆ ಅಕ್ಲೆ ಬರ್ಪೇರು ಅಕ್ಲೆ ಬೊಟ್ಟುನು ಐತ ಒಂದೇ ಬೇತೆ ಐತ ನಲಿಕೆನೇ ಬೇತೆ ಈ ಅಜ್ಜನ ಕೋಲದಲ್ಲ ಬಾಕಿದ ಕೋಲಲ್ಲಿ ವ್ಯತ್ಯಾಸ ಉಂಡು. ಅಜ್ಜನ ಕೋಲ ಎಂಚಂದಿತ್ತನಂಡ ಐತ ಪಾತೆರಗತೆನೇ ಬೇತೆ ಬಾಕಿ ದೈವದ ಪಾತೆರೆ ಬೇತೇನೆ ಬನ್ನ ಮಾತ ದೈವದಲ್ಲ ಪಾತೆರಗತೆ ಒಂಜೇ ಲೆಕ್ಕ ಬರ್ಪುಂಡು ದೈವದ. ಈ ಅಜ್ಜನತ್ತು ಅಜ್ಜನಂಜಿ ಬೇತೇನೆ ಅವರು ಪಾತೆರಗತೆ ಪಾತೆರಗತೆ ಬೇತೆ ಬರ್ಪುಂಡು. ಅವು ಉಲ್ಲಾಯ ಪಂಡದು ಅವು ಒಂಜಿ ಇಂದುವೆ ಬೇತೆ ಅವು ಆಯ್ತಾ ಅಂದುವೆ ಬೇತೆ ಅವು ಐಕ್ ಐತ ಅಂದು ಬೇತೆ ಇಲ್ಲಿ ಬಾಕಿದ ಅವು ದೈವಲ ಒಪ್ಪಾಡು ಪಂಜುಲಿ ಇಪ್ಪಾಡು ಕಲ್ಲುಟಿ ಇಪ್ಪಾಡು ಮಂತ್ರಾಯತೆ ಇಪ್ಪಾಡು ವಾ ದೈವಲ ಒಪ್ಪಾಡು ಅವು ಒಂಜೇ ರೀತಿ ಬರ್ಪುಂಡು ಇನ್ನೂ ಅಂಚ ಬರ್ಪುಜಿ ಅಂದು ಐತ ರೀತಿ ನೀತಿ ಒಂಚೂರು ಬದಲಾವಣೆ ಪಾತೆರನ ರೀತಿ ಐತ ಅರ್ಥ ಪೂರ ಬೇತೆ ಬೇತೆ ಬರ್ಪುಂಡು. ಬೊಕ ಇರೆಗ್ ಕತೆ ಪಂಡ ಮಂಡ ಅವೇ ಮಿತ್ತ ಮಲೆಗೆ ತಿತ್ತ ಮಲೆ ಕೊಪ್ಪಗು ಪೊದು ತುಯ್ಯರೆ ಬರ್ಪುನು ಅವಳು ಪಾತೆರ ಕತೆ ಆಪುಂಡು ಅಪಗ ಅಕುಲು ಇಲ್ಲೇರಿ ಕೊರ್ಪುಜಿ ಪನ್ಪೇರು ಕೊರ್ಮ ಇಲ್ಲೇ ಬಾಲೆ ಅವು ಇಂಕಲಿಗೆ ಆ ಒಂದು ಅಕಲು ಪನ್ಪೇರು ಅಪಗ ಒಪ್ಪೇರು ಅಪಗ ಐಪುರ ಏನು ಐಪುರ ಆಪುಂಡು ಮದಿಮೆ ಪೂರ ಆಪುಂಡು. ಮದಿಮೆ ಪೂರ ಆಯ್ನದು ಬೊಕ್ಕ ಅವಿ ಅಮ್ಮೆ ಪನ್ನಾಗ ಹೊರವ ನೋಡಿ ಅಪ್ಪೆ ಪನ್ನಾಗ ಕೊರ ಪೋಲು ಮೈರೆ ಅಪಗ ಕೊರಪೋಲು ಮರೆ ಮಾಡಿ ಆ ಪನ್ಪಾಲು ಎನಲೆಕ್ಕಂತಿ ಪೊಣ್ಣ ಪುಂಜು ತಿಂಗಳು ಮೀಪೇರು ಪಂಡ ಒಂಜಿ ಆಸೆ ಆಪುಂಡು. ಆನ ಬೇದಿ ಪೇರು ಆನ ಪೊರ್ಲುನು ತೂಪೇರು ಪೊಣ್ಣ ಪೊಣ್ಣ ಬೇದಿ ಪೇರು ಪೊಣ್ಣ ಪೊರ್ಲುನು ತೂಪೇರು ಎಂಕ್ ಓಲು ಇಜ್ಜತ್ತ ಅಂದ್ ಒಂಜಿ ಬೇಜಾರು ಉಪ್ಪುಂಡು ಅಪ್ಪೆಗ್. ಅಪ ಬೇಜಾರು ಉಪ್ಪುನಗ ಅಪಗ ದುಂಬು ಪೂರ ಈ ಬಾಲ್ಯ ವಿವಾಹ ಲೆಕ್ಕ ಉಪ್ಪುಂಡು. ಅಪಗ ಆ ಪೊರ್ತು ಕನಗ ಅಂಬಲ್ ನಮ್ಮ ಇಲ್ಲದ ಪಿದೈ ಉಂತುನ ಕ್ರಮ ಆಪುಂಡು. ಆ ಪೊರ್ತನ ಇಲ್ಲದ ಪಿದೈ ಆಪುಂಡು ಕ್ರಮ ಆಪುಂಡು. ಐದು ಪಕ್ಕ ಇಲ್ಲದ ಪಿದೈ ಪಿದೈ ಆಯ್ನದ ಪಕ್ಕ ಮೂಜಿನ ನೀರಿಗೆ ಮಡ್ಯಲ ಕರಿಯ ಪನ್ಪುಂಡು ಕಂಡದ ಕಣಿಗೆ ದುಂಬುದ ಮನೆ ಮಡ್ಯಲ ಕರಿಯ ಪಂಡ ಮಿತ್ತ ಮೇಟು ಮಡ್ಯಲ ನಕಲಾಡ್ದು ತೀರ್ಥ ಎತ್ತಾಗ ತೀರ್ಥ ಮೇಟು ಮೀಪುನ ಲೆಕ್ಕ ಎತ್ತನು ಅಂಚ ಮಡ್ಯಲ ಕರಿಯಾಗ ಆ ತೀರ್ಥ ಮೇಟು ಮೀಯೊಂದು ಉಪ್ಪಾಲು ಮೀಯೊಂದು ಉಪ್ಪುನ ಅಂಚಿನ ಸಂದರ್ಭಡು ಮಲ್ ಮೇಲೆ ರಮೆಗತ್ತಾಲು ಕಲ್ಲು ಬಂದನ ತರೆಲುಂಬಿಯಲು ಬೆರಿಕೆ ಪಾಡಲು ಕಲ್ಲು ತರೆಲುಂಬಿಯಲು ಬೆರಿಕೆ ಆತು ಕುಜಾಲ್ ಕೊರಪೋಲು ಮೇಲಿಗೆ ಕುಜಾಲ್ ಆಕು ಇಂಚ ಮೇಲೆ ಬಂದು ನೆಗಪಿನ ಕಲ್ಲು ಅಂದು ಲಟ್ಟ ರಟ್ಟನಾಗ ಆ ನೀರಿಡಿತ್ತನಂಚಿನ ಮೀನು ಪೂರ ಅಡಿಯ ಮೇಲೆ ಆಪುಂಡು ಪಂಡ ಆತು ಉಂದು ಅಡಿ ಮೇಲೆ ಆಪುಂಡು. ಅಪ್ಪಗ ಉಲುಲ ಪಾಪನೆ ಉಲುಲ ದೋಸೆನೆ ಮನ್ಪಾಲ ಪನ್ಪಾಲ ನಾನು ಪಾಪದ ಕಟ್ಟೊಂಡು ಹೇಳ್ತಾನೆ. ಅಪ್ಪಗ నేను ನಮ್ಮ ಇಂಜಿನ ಈ ಬೊಲಿಂಗರ ಪೋಯಿನ ಬೊಲಂತಾರಿ ಮಲ್ಪುಂಡು ಬೊಲಂತಾರಿ ಮಲ್ತದ್ದು ಪಾರವನು ಪಾರದನಾಗ ಅವು ಮೀನ್ಲು ಪೂರ ಜೀವಕಾಲ ಆವಡು ಪನ್ಪುಂಡು ಅಂಚೆ ಜೀವ ಪೂರ ಮೀನ್ಲು ಪೂರ ಜೀವಕಾಲ ಆಪುಂಡು ಮೀನು ಬೊಲಂತಾರಿ ಪಾರವಲು ಪನ್ನ ಜೀವಕಾಲ ಆಪುಂಡು ಜೀವಕಾಲ ಆಪುಂಡು ಜೀವಕಾಲ ಆದನಾಗ ಐದು ಪಕ್ಕ ಅವಿ ಇಲ್ಲಡೆ ಬರ್ಪಾಲು ಇಲ್ಲಡೆ ಬತ್ತಾನಾಗ ಕಡಲ್ದ ನೀರು ಕಂಜಿದ ಅಂಬೀಡು ಕೊಟ್ಟ ಅಂದ್ ಅಕಲೇಡು ಕೊಟ್ಟ ಅಕಲೇಡು ಬ್ಯಾಕ ಒಂಜಿ ಅಕಲೆ ಇಲ್ಲ ಮನ್ಮನೆ ಕೊಟ್ಟ ಅಂದನು ತನ್ನ ಕೊಟ್ಟನು ಸುದ್ದಾಮನ್ನ ಮಲ್ತಾಲನ್ನು ಒಂಜೊಂಜಿ ಜಾತಿಗೆ ಒಂಜೊಂಜಿ ಪುದಾರ್ ಉಂಡು ಇಲ್ಲದ ಪುದಾರ್ ಪೂರ ಉಂಡು ಅದ ಒಂದು ಕೊಟ್ಟ ಅಂದನೆ ಕೊಟ್ಟ ನನ್ನ ಕೊಟ್ಟನು ಸುದ್ದಾಮನ ಮಲ್ತಾಲ ಆ ಸುದ್ದಾಮನ ಮಲ್ತಾನಾಗ ಆತನಾಗ ಅಂಬಲಿಗೆ ಬಂಜಿಗೆ ತೀರ್ದ ಅಪಗ ಅಮ್ಮೆ ಅಮ್ಮೆ ಒರವಣ ಓಡಿ ಬಡಕಾಯದಂಗಿನ ಬಂಗ ಬೇರೆನೆ ಕಡಪುಯಿ ಐಟೊಂಜಿ ಉಪ್ಪಾಡು ಜೊಡುವಿ ಕನಲೆ ಕಾವಟ್ಟೆ ಸಿದ್ದಿ ನರಂಗಾಯಿ ಒಂಜಿ ಪೊತ ಪೊತ ಪರಿಯಲ ಬೇಗ ಬೇಗಾರನು ಬೇಗ ನಮ್ಮಲ್ಲಿ ಬಂಜಿನಾಳಂದು ಗೊತ್ತಾಪುಂಡು ಮಲ್ಲಿ ಅಪ್ಪಗೆ ಒಂಜಿ ತಿಂಗಳು ಆಪುಂಡು ರಡ ತಿಂಗಳು ಆಪುಂಡು ಏಳನೇ ತಿಂಗಳು ಅಮ್ಮೆ ಪನ್ಪಿ ಆ ಒಂಜಿ ತಮ್ಮನ ಹೊಡ್ದು ತಮ್ಮನುಂಡೆ ತಮ್ಮನ ಬಾಡು ಅನ್ಪಿ ಅವಾಗ ತಮ್ಮನ ಬಾಡ ಏಳು ಕೊಪ್ಪದ ಕೊರಗುಲೇನು ಕೂಡ ಆವಡು ಅನ್ಪಿ ಅವಾಗ ಕಾಂತಾರು ಕಬತ್ತಾರು ಪುತ್ತೂರು ಪುಲಿಗೆ ಉಡುಪಿ ಜಗನಂದ ನಲಿಕೆ ನಾಲೂರು ಮುಲ್ಕಿ ಮೂಜೂರ್ದ ಆತು ಕೊರಗುಲೇನು ಲೆಪ್ಪಿ ಲೆತ್ತದ ತಮ್ಮನ ಬಡಿ ಕೋರಿ ಕೋರಿದ ತಮ್ಮನ ಪೂತ ಸಮ್ಮನ ಪರಕೊಡಿ ಮಾಪವಿ ಪೊಸಕೊಡಿ ತುತ್ತವಿ ಕೋರಿ ಸಮ್ಮನ ಕಡ್ಯ ಸಮ್ಮನ ಪೂರ ಪಾಡ್ವಿ ತಮ್ಮನ ಪಾಡ್ವಿ ಅಪ್ಪ ಅಪ್ಪಗೆ ಏಳು ಕಾರಿದ್ದೇನೆ ಎನ್ಮ ತಿಂಗಳು ಎನ್ಮ ಕರೆದು ಒರ್ಂಬ ಒರ್ಂಬ ಕರೆದು ಒರ್ಮನೆ ದಿನ ತಾನಿ ಅವಾಗ ಒರ್ಮ ದಿನ ಒರ್ಮ ದಿನ ಬಿರಿಟೆ ಪರಪು ಬ್ರಹ್ಮದೇವರ ಬೇನೆ ಬ್ರಹ್ಮದೇವರ ಬೇನೆ ಅನ್ಕೊಂಡು ಬಂಜಿರೆ ಪರಪು ಒಂಜಿ ಬಾಲದ ಬೇನೆ ಅವಾಗ ಬೇನೆ ಬರೋದು ಅವಾಗ ಅಪ್ಪೆ ಆದಿ ಜಾವಾಗ ಶರಣಮನೆ ಅದೇ ಈಶ್ವರ ದೇವರಿಗೆ ಬೇಗ ಒಂಜಿ ಜನನ ಮಲ್ಪುಲೆ ದೇವರೇ ಆ ಪೂಜೆ ಇಂಕು ಅಂಚ ಅವು ಎಡ್ಡೆ ಗಲಿಗೆ ದಿಕ್ಕು ಎಡ್ಡೆ ಗಲಿಗೆ ಎಡ್ಡೆ ಮೂರ್ತೋಡು ಅಜ್ಜನ ಜನನ ಆಪುನ ಅಲ್ಪ ಅಜ್ಜನ ಜನನಾಪುನು ಮೂಜೆಟ್ ಮೂಜಾಮೆ ಕರಿಪೇರು ಐನೇಟ್ ಐನೇನಮೆ ಕರಿಪೇರು ಒರ್ಮನ ಅಮತಾನಿ ಅಕನ ಕೂಡುದಿನ ಕೊರಗುಲು ರೂಪೇರು ಆಗಲು ಕೂಡುದಿನ ಕೊರಗುಲು ಅಗಪೆರೆ ದುಂಬು ಅಂಜಿ ಮೋಡು ಪುಟ್ಟಿನ ಅಂಜಿ ಮೋಹನ್ ಮಗಕ್ಕೆ ಮುಟ್ಟಿ ಆಗ ಒಂಜಿ ಬರಿಕ್ ಬಂಗಾರ ಕುಟುಂಬ ಸಿಂಗಾರ ಆಪಿನ ಪುದಾರ್ಲೆ ಪೋಡು ಅನ್ಪೇರು ಅಪಗ ಪೂರ ತೂಪೇರು ಅಂಗಾರೆ ಪುಟ್ಟಿನಾಗ ಅಂಗಾರೆ ಅಂಗಾರೆ ದೀಪುನು ದುಂಬು ಐತಾರ ಪುಟ್ಟಿನ ಐತೇಂದು ಸೋಮವಾರ ತೋಮೇಂದು ಬುಧವಾರ ಪುಟ್ಟಿನ ಬುದ್ಧೇಂದು ಶುಕ್ರವಾರ ಪುಟ್ಟಿನ ಸುಕ್ಕುರಿ ಎಂದು ದೀಪು ದುಂಬುದಾಗ ಆ ದುಂಬುದ ಮೇ ಶನಿವಾರ ಪುಟ್ಟಿನಿ ಅಂಚ ತನಿ ದಿಕ್ಕ ಅಂದು ತನಿ ದಿಕ್ಕ ಅಂದು ಶನಿವಾರ ಪುಟ್ಟಿನ ಆತ ಮೇ ತನಿ ದಿಕ್ಕ ಅಂದು ಅಂಚ ತನಿ ಅಪ್ಪ ಕೊರಗುಲ ತನಿ ಬುಧವಾರ ದೀಪುನಲ್ಪ ಅಂಚ ಅಪಗ ಆ ಕಾಲ ಬಲು ಕಾಲ ಬರ್ಪುನು ಬರಿಪಿನ ಕಾಲನಾಗ ಅಪ್ಪೆನ ಮೀರೆ ಪೇರಿದಿಲ್ಲ ಅಪ್ಪೆಲ ಸೈಪುನು ಮೀರೆ ಪೇ ತಿನ್ಪುನ ಅಂಚಿನ ಪೊರ್ತುಡಿ ಅಪ್ಪೆ ಸೈಪುನು ಅಮ್ಮನಂಜಿ ಪುಣ್ಯನ ಪುಣ್ಣನ ನುಪ್ಪು ತಿನ್ಪುನ ಪೊರ್ತುಡು ಅಮ್ಮೇಲ ದೈಪಿ ಬುದ್ಧಿ ತೀರುನಂಚಿನ ಪೊರ್ತುಡು ಏಳು ಕೊಪ್ಪದಕ್ಕಲ ಸೈಪೇರು ಏಳು ಅಲ್ಲಿ ಅಂತಾರ ಅಲ್ಲಿ ಅಂತಾರ ಅನ್ನಾಗ ಏಳು ಕೊಪ್ಪದನ್ನ ಜನಕುಲೇನು ಒಂಜಿ ಕೊಪ್ಪು ದೀಪೆ ಐಕ್ ಚೂರು ಮುಲ್ ದೀಪೆ ಒಂಜಿ ದೋಲು ಬೆರಿಕೊಂಡು ಅಂಚೆ ಬರ್ಪುನು ಅಂಚೆ ಪಣ್ಣಾಗ ಅವಿ ಆ ಎಕ ಪಂಡತ ಇಂಚ ಅವು ತಿಕ್ಕುನು ಅಪಗ ಇನ್ಸೂರ ಬಳಕೆ ತಿಕ್ಕುನು ಅಂಚ ಬೈದೆ ತಿಕ್ಕುನಕ ಮೂರು ಜನ ತಿಕ್ಕು ಐದು ಪಕ್ಕ ಆಕ್ಲು ಎಕಡೆ ಖಾತೆ ಬಂಡಾಯ್ತ ಐದು ಪಕ್ಕ ಆಕ್ಲು ಇನ್ಸೂರ ಬರಿಕೆ ಹೋಗ್ನು ಅಪಗ ಇನ್ಸೂರ ಬರಿಕೆ ಮಾಮಲ್ಲ ಬಡಪಾತು ಬಡಪಾತ್ ದಾಲ ಪೂಜೆ ಮುಕ್ಕುಲ್ಲ ದಾಲ ಪೂಜೆ ಅವಾಗ ಈ ಏಳು ಮಡಕೆ ಚೆನ್ನೈ ಬೇದೇರು ಏಳು ಮಡಕೆ ಕಲಿ ಮೂರ್ನಲ್ಪ ಅಲ್ಪ ಎಲ್ಪ ಮಡಕದ ಕಲಿತ ಉತ್ಪತ್ತಿದ ಸಾಧಿನ ಅಜ್ಜಿ ಬದಾಗ ಅದು ಕೊರ್ಪಿ ಎಲ್ಪ ಒಂಜಿ ಏಳು ಮಡಕೆ ಎಲ್ಪ ಒಣ್ಣ ಆತು ಕಲಿ ಆತು ಕಲಿ ಆತು ಉತ್ಪತ್ತಿ ಅರಿ ಬಾರು ತಾರೆ ಪೂರ ಅಪಗ ಎಂಚಲಾನು ಮುಗುಳಿಗೆ ಎಂಚಲ ನಮ್ಮ ಈತು ಉತ್ಪತ್ತಿದ ಸಾಧಿನ ಮಾ ಬಾ ತನಿಯ ಬತ್ತನ ಉತ್ಪತ್ತಿದ ಸಾಧ್ಯ ఒక ಭಾರತ ಕೊಡ್ಪಾಡು ನೆಡ್ಲ ದೊಡಂಗೆ ಕಡ್ಪೋಡು ಆಯನೊಂಜಿ ಒಂಜಿ ಆಗೊಂಜಿ ಎಲ್ಲಿ ಒಂಜಿ ಕೊಟ್ಟಿಯ ಮಲ್ತು ಕೊರುಡು ಅಂತ ಅವೊಂಜಿ ಭಾರತ ಬಿತ್ತಿರೊಂಜಿ ಆಯೊಂಜಿ ಕೊಟ್ಟಿಯವರ ಮಲ್ತು ಕೊರಿಯರನ್ನು ಅಂತ ಕೊಟ್ಟಿಯ ಮಲ್ತು ಕೊರ್ಪೇರು ಐದು ಬೊಕ್ಕ ಅಲ್ಪ ಉಪ್ಪಿ ಉಪ್ಪುನಾಗ ಇಂಚನೆ ಉತ್ಪತ್ತಿ ಸಾಧ್ಯನ ನೇಮ ಕೊರುಡು ಒಂದು ಉಪ್ಪುನೊಂಜಿ ಅಕ್ಲ ಮೂಲದೆಲ್ಲಲಿ ಮೂಲದನ್ನ ಸಾನದಲ್ಲಿ ನೇಮ ಕೊರುಡು ಒಂದು ಉಪ್ಪುನು ಅವೆ ಆ ನೇಮ ಕೊರುಡನ್ನ ಐಕ್ ನಮ್ಮ ದುಮ್ಮದ ಕಾಲಡು ಪೊರ ಒಂಜಿ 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 ಇತ್ತ ನಮ್ಮೊಂಜಿ ಇಲ್ಲು ಮ ಇಲ್ಲು ಮನತನದಕ್ಲ ಅಕ್ಲ ಒಂಜಿ ಮೂಲದಾಕ್ಲ ಉಪ್ಪೇರು ಮೂಲದಾಖಲೆ ಮಾತ್ರೆ ಒಂಜಿ ಮೂಲ ದಾಖಲೆ ಉಪ್ಪೇರು ಪೂಜಾರ್ನಕ್ಲೆ ಮೂಲ ದಾಖಲೆ ಸೆಟ್ನಕ್ಲೆ ಮೂಲ ದಾಖಲೆ ಮೂಲ ಮೂಲ ದಾಖಲೆ ಹಕ್ಕದಲ್ಲಿ ದಾಖಲೆ ಮೂಲ ದಾಖಲೆ ಉಪ್ಪೇರು ಅಂಚನೆ ಬೈಲ ಬಾಕುಡಿ ಒಂಟಿ ತೆಮ್ಮಗೆರಿ ಕೊಪ್ಪಂದ ಕೊರವಿ ಅಕ್ಕಲು ಪೂರ ಆ ಪೂರ್ತುಡು ಏಳು ತಿಕ್ಕುಜೇರು ಅವಾಗ ಪುದೆ ಆವಡು ಅದು ಏಳು ಜನ ತುಂಬುನ ಪುದೆ ಆವಡು ತುಂಬುದ ಪರಗ ದಾಲ ಜೊತೆ ತುಂಬುದೇ ಬೋಟು ಅಂಚ ಏಳುವೆ ತುಂಬುದ ಪುದೆ ಆವಡು ಅವಾಗ ಮುಕ್ಳು ನಾಡೊಂದು ಪೇರು ಜನ ಏರು ದಿಕ್ಕುಜಿ ಅವಾಗ ಚೆನ್ನೈ ಬೈದಿರುವನ್ ಪೇರು ಅವಾಗ ನಾಮ ಸಾಂಕಿನ ಮಗಿಲ್ಲ ಆತ ಆಯನೆ ತುಂಬಾಗ ಬೇತಿಯಲ್ಲ ನಮ್ಗೆ ದಾಯಿ ಆಯನ ಇಲ್ಲ ತಾಯಿ ತುಂಬ ಒಂಜಿಗೆ ಏನ್ಗ ಅವಾಗ ಮೈರಕಾಯಿ ಬತ್ತದ ಲೆಪ್ಪುನು ಚಾವಡ್ಡು ಕುಲ್ದು ಲೆಪ್ಪುನು ಓ ಮಗ ಓ ಮಗ ಲೆಪ್ಪುನು ಓ ಮಗ ಲೆಪ್ಪುನಾಗ ಬರ್ಪಿ ಬತ್ತು ಕೇನೆ ದಾಯಲೆತ್ತರ ಅಪ್ಪೆದಗೇನೆ ಅವಾಗ ದಾಯ ಬಂಡ ಇಂಕ್ಲ ಸಾನ ಮೂಲಂದೆಲ್ಲರೂ ಮಾಡ ಮೈಸಂದ್ರೆ ಕಿನ್ನಿ ಕೊಡೆ ಸಿರಿಬಲಿಕ್ಕೆ ಸಿರಿಬನ ಮರೆಂಗಳು ಜನಮಣ್ಣಾಡುವ ಏಲ ಜನ ಕುದಿಕ್ಕುಜಿ ಮಗ ಯಾ ಸಿರಿಮಣ್ಣು ತುಂಬುದು ಕೊಂದಪ್ಪನ ಮಗ ಅಂದ್ಕೇನು ಅವಾಗ ಈರು ಪಣ್ಣ ಪಾತ್ರೆ ಇನಿ ಒಟ್ಟ ನಮ್ಮ ಮಾತೇನ ಅಪ್ಪರೆ ಪನ್ಪಿ ಅವಾಗ ಪನ್ಪಿ ಅದನ್ನು ಕೊಂದಪ್ಪೆ ಅನ್ಪಿ ಅವಾಗ ಒಂಜಿ ತಾರೆಡು ಪೋಯಿನ ಒಂಜಿ ತಾರೆಡು ಆಯ್ನ ದೀಪುನಿ ಪೂರ ಒಂಜಿ ಕಂಗಡಿ ಪೋಯಿನ ಏಳು ಕಂಗಡು ಒಂಜಿ ಸುತ್ತಾಗದು ಅರ್ಪಿ ಒಂದು ಜಾಲ್ಕೊಂತ ಪಾಡಿ ತಿರಿ ಬಂಡವರು ಜಾಲ್ಕೊಂತ ಪಾಡಿ ಜಾಲ್ಕೊಂತ ಪಾಡ್ದು ಪೋಪಿ ಅದನ್ನು ಕುಡಲೆಪ್ಪೇರು ಅಪ್ಪೇರು ಅವಾಗ ಅಂಬಿ ಎದುರು ಬಾಕಿಲು ಲೆಪ್ಪುನಾಗ ಕುರು ಬಾಕಿಲು ಹೋಗುನಿ ಕುರು ಬಾಕಿಲು ಲೆಪ್ಪುನಿ ಎದುರು ಬಾಕಿಲು ಲೆಪ್ಪುನಿ ಏನು ಆನೆ ಬಾಕಿಲು ಹೋಗುನಿ ಇದ ಬಾಕಿಲು ಹೋಗುನಿ ಓಲ್ ಓಲ್ ಲೆಪ್ಪುನಲ್ಲ ಓ ಒಂದು ಒಂದು ಪುನ ಮಾತ್ರ ಈ ದುಕ್ಕೋರ್ ತಿರುಬಂಡೆ ತುಂಬ ಉಳ್ಕ ಹಾಪುನು ತಿನ್ನಂಡ ಆಯ್ತು ಹೆಂಗದಾಕ ಅಂದ್ರೆ ಬೇರೆ ಮೇರೆ ಮೈರಕ್ಕೆ ಬೇರೆ ಅನ್ಪೇರು ಆರೊಂದು ಬರ್ಪಿ ಎದುರು ಅದು ಯಾರನ್ನ ಎದುರು ಅಂತೆ ಆತನ ಕೊರ್ಪೇರಿ ಏಳು ಮಡೆ ಕಲಿ ಬಂದೆ ಏಳು ಮಡೆ ಕಲಿ ಏಳು ನುಪ್ಪು ಮಟ್ಟೆಲ್ಡು ಬಚ್ಚಿರೆ ಬೂಲು ಕಡ್ಯಾಡು ಕಲಿ ಮರಡು ತೇಲಿ ಉಪ್ಪಾಡು ಪೂರ ಕೊರ್ಪೇರಿ ಇನ್ನು ಪೂರ ತಿನ್ಪಿ ತಿಂದ ಅದನ್ನ ಏಳು ಜಂತ ಪುದಿಯಲ್ನ ಒಂಜಿ ಪುದೆ ಮಲ್ಪಿ ಚಾವಡ್ಡು ಕುಳೋಂದು ಉಪ್ಪೇರು ಮೈರೆ ಕವೇದೆ ಅಪ್ಪಗ ಮನ್ಪಿ ಅಪ್ಪೇರೆ ಇನ್ನಿತ ಅದನ್ನು ಬೆರಿತುಲ್ಲೇನ ಬಂಜಿ ತಿಕ್ಕ ಅಂದ್ ಮನ್ಪಿ ಪನ್ಪಿನಪ್ಪ ಪಿದಾಡ್ನು ಬೆರಿತುಲ್ಲೇನ ಬಂಜಿ ತಿಕ್ಕ ಅಂದನು ಅಪ್ಪಗ ಮೈರಕ್ಕೆ ವೇದನ ಪೇರು ಇದಾ ಎಂಚ ಪನ್ಪ ಮಗ ಅದಕ್ಕೇನು ಬೇರು ಅದನ್ನಾಗ ದಾಲ ಪನ್ಪಿಜ ಈಗ ಉತ್ತರ ಕೊರ್ಪಿಜಿ ಕೂಡ ಏಳುವರೆ ಪುದಿನ ಉರುದೇ ಮಲ್ಪಿ ಆತ ಪನ್ಪೇರ ಐಕ್ ಉತ್ತರ ಕೂಡ ಕುಡ ಕೊರ್ಪಿಜಿ ಉತ್ತರ I ಅವು ಬರ್ಪೆ ಅಂದು ಪಿದಾರ್ದು ಪೊಪ್ಪಿ ಪಿದಾರ್ದು ಪಕ್ಕ ಮಾಯಪ್ಪನ ಅಲ್ಪ ಅಲ್ಪ ಕೊಂದೋಪಿ ಏಳು ಉರುಪುದೆ ಮಲ್ತೆ ಕರ್ತನೋಪಿ ಕರ್ತದೆ ತುಂಬಿ ಕುರ್ತಾ ಪಟ್ಪುಜಿ ಅಪ್ಪಿ ಕುರ್ತಾ ದೆತ್ತು ತುಂಬಿ ಪೊಡಿ ಪೊನ್ನಲಿಂಗ ಅಪ್ಪಿ ಪೊನ್ನಲಿಂಗ ಮೇಲೆ ಜಾಪನಂಜನ ಪೊರ್ತುಡು ಗುಂಡೊಡ್ದು ಪೇರು ಗುಂಡದ ಮೂಲಿಯರು ಎನ್ಸೂರ ಬರಿಕೆದ ಸಿರಿಬೊಂಡ ಬತ್ತನು ಬೈಲ ಬಾಕುಡತ್ತು ಒಂಟಿದೆ ಮುಗರತ್ತು ಕೊರಗುಲೆ ತನಿಯೇ ತುಪುದಿನ ಸಿರಿಬೊಂಡ ಅವನ್ ಪೇರು ಅವಾಗ ಅವು ದೂರ ಕೋರ್ಪೇರಡಿ ಉಲಾಯ್ಡು ಅವಾಗ ಕೊರಗೊಂದಿನಿ ಅವಾಗ ಆಯೆ ಕೊರಗುಲ ದನಿ ಅತ್ತ ಆಯೆ ದೂರ ಜಾಡು ದೂರ ಹೋಗ್ಲಾಡು ಅನ್ ಪೇರು ಅವು ಅಜ್ಜ ಕೇಂಡು ಯಾನ್ ಅಪ್ಪ ಅನ್ಪಿ ಅಜ್ಜಿ ಯಾಂದುಮ್ನ ಸಿರಿಬಂಡ ಅವನಿಗೆ ಯಾನ ಅಂದ ಅನ್ಪಿ ದೂರ ಜಾಪಿ ಮಾಡೋಗ ಮುಟ್ಟ ಅದು ಕುಲ್ವಿ ಅವಾಗ ಮುಗುಲಿದು ನಾರಂಗದ ಬುಲಿ ಅವಾಗ ಹೋದು ಮುಗುಲಿದು ಒಂಕುನು ಪೋಪುನಿ ಮಿತ್ತು ಪೋಪುನಿ ಎಕ್ಕಲ್ನು ಎಕ್ಕಲ್ನು ಎಕ್ಕಲ್ದ ನಂಗೆ ಮುಗಿಲಿ ಕಾರಿಗೆ ಹೋಗ್ಪುನಿ ಅಲ್ಪ ಎಕ್ಕಲ್ದ ಕೊಯ್ಯಿನಾಗ ಮುಗಿಲಿ ಕಾಯಿ ಇರ್ಪಿ ಆತ ತನಕ ಅವಳು ಮುಕ್ಕಲಿಗೆ ಇತ್ತನ ತಿತ್ತಿತ್ತನ ದೇವಗಳು ಒಂಜಿ ಪೊಂದು ಮಲ ರಾಜೇಂದ್ರ ದೇವಲ ಛೆ ಒಂದು ಇಂಚ ಆಂಡತ್ತ ದೇವರಿಗೆ ಪೂರ ದೂರ ಹೋಪುನ ಅಲ್ಪ ಪೂರ ದೇವರಿಗೆ ಈಶ್ವರ ದೇವರು ಅವಳು ಮಾಯ ಮಲ್ಪುನ ಅಪ್ಪ ಅನ್ಪುಣಿ ಮಾಡ ಮೈಸ್ತಂದ್ರೆ ಮಾಯ ಮಲ್ಪುಣ ಅಣ್ಣ ಮಾಯ ಮಲ್ಪುಣ ಈಶ್ವರ ದೇವರೇನು ಮಾಯ ಮಲ್ಪುಣ ಮಾಯ ಮಲ್ತಾನ ಇದೊಕ್ಕ ಜೋಗ ಪುಡ್ದು ಮಾಯ ಹಾಪುಣ ಅಂಚ ಅಂಚೆ ಇಂಚೂರ ಬಳಿಕ ಪಕ್ಕ ಬರ್ಪುಣ ಅಂಚ. ನಮ್ಮ ತುಳುವೇರೇನಂಜಿ ನಂಬಿಕೆ ಉಂಡು ಇಂದುವೆ ಇಂಚ ದಾದಲ್ನ ತೋಜಂದಾಂಡ ಸೊತ್ತು ತೋಜಂದಾಂಡ ಅತನ ದಾದಲ್ನಂಜಿ ತೋಜಂದಾಂಡ ಇಂಚ ಪನ್ಪಣ ಪೊರಿತೇನೆ. ಅವೇ ರೀತಿ ಅವೇತೋ ಇಲ್ಲಲೆ ನಮ್ಮ ಪೆತ್ತಲ ಒಂಜಿ ಬತ್ತು ಜಿಂದಿತ್ತಂಡ ಅಜ್ಜನೊಂಜಿ ನೆನೆವರಿಕೆ ನೆಂತತ್ತು ಕಟ್ಟೆಡೆ ಅದನ್ನು ಕೊಟ್ಟಿಯಡೆ ಒಂಜಿ ದಾದಲ ಅಜ್ಜಗ ಇಂಚಿನ ಪನ್ಪ ಅತನ ಇಂಚಿನ ಕೊರ್ಪಜ್ಜ ಅಂಚೆ ಬರಪನ ಒಂದಿತ್ತೆ ನೆತ್ತ ಬಗ್ಗೆ ಒಂತೆ ಇರನ ಅನುಭವ ಹೊಡಿತಾನೆ ಎಂಗ್ಲೇ ತೆರಿಪ ಅದು ಕೊರಲಿ. ನಮ್ಮ ದುಮ್ಮುರ ಕಿದೆ ಬಾಕಿಲಿ ಮಾತ್ರ ಉಪ್ಪುನು ಕಿದೆ ಬಾಕಿಲಿ ಆಂಡಲ್ಲ ಕೆಲವರು ಕಿದೆ ಬಾಕಿಲು ಎಲ್ಲೇ ಕಲ್ಲು ಅಡ್ದು ಉಪ್ಪೇರು ಕಲ್ಲು ಉಪ್ಪುನು ಒಂಜಿ ಕಲ್ಲು ದಿದ್ದು ಉಪ್ಪೇರು ಕಿದೆ ಬಾಕಿಲಿ ಒಂಜಿ ಕಲ್ಲು ದಿದ್ದು ಉಪ್ಪೇರು ಕಲ್ಲು ದಿದ್ದು ನಮ್ಮ ಪೇರು ನೈಟ್ ಒಂಜಿ ಒಯ್ಟಾನ ಇರೇಟ್ ಅಲ್ಪ ದಿದ್ದು ಕೆಲವರು ತುಳಸಿ ಕಟ್ಟಿದ ಅಲ್ಪ ದಿದ್ದು ಉಡುಪೇರು ಕೆಲವರು ಅಲ್ಪ ಒಂಜಿ ಕಲ್ಲುಡು ಆ ಒಂಜಿ ಚೂರು ಇರೇಟ್ ಮೈತಿ ಇದು ಉಡುಪೇರು ದುಂಬೂರು ದುಂಬೂರು ಹೊತ್ತಿನ ಕಿದೆ ಬಾಕಿಲಿ ಒಂದಿನಿ ಅವು ದಾದ ಮಂಡ ಅವು ಮುಕುಲ್ ಅಜ್ಜನ ಉಲ್ಲ ಪಂಜಂದೆ ಬಂಟೆ ಪಂಜಂದೆ ಮಂಡನ ಒಂಜಿ ಅಪ್ಪನೆ ಪನಿರಂಡು ಇಂಚಿನ ಬಂಡ ಈ ನಾಲ್ಕರ ಪಾಸುಗು ಎರಡಗನ್ನ ಮಂಡ ನಾಲ್ಕರ ಪಾಸುಗು ಕಿದ ಬಾಕಿಲಿ ಸಾರಥಿ ಅದು ಉಂತಲ್ಲ ಬಂದು ಮುಕುಲ್ನ ಅಪ್ಪನೆ ಪಂಜಂದೆ ಮಂಡಲ ಅಪ್ಪನೆ ಉಂಡು ಅಲ್ಪ ಸಾರಥಿ ಅದು ಉಂತಲ್ಲ ಅಂದು ಪನ್ನ ಕೆಂಜಿಗೆ ಐಕನ್ಲಿಗೆ ಸಾರಥಿ ಅದು ಈ ಉಂತಲ್ಲ ಅಂದು ಅಂಚ ಅವು ಅವು ಅಜ್ಜ ಮುಕುಲ್ನ ಅಪ್ಪನೆ ಮುಲ್ತ ಅಂಚ ಅಂಚ ಅಪ್ಪನೆ ಸಂದಿರಿ ಮನೆ ಬರ್ಪುಂಡು ಅವು ಪಂಡ ಈ ಮುಟ್ಟಲೆ ಏರ್ನ ಹಿಡಿದು ಬಕ್ಕ ಆ ಸಂದಿರಿ ಬರ್ಪುಂಡು. ಹ್ಞೂ ಉಳ್ಳಾಲದ ಕೋಡಿ ಕೊಟ್ಟರದ ಬೇಲು ಅಲ್ಲದಲ್ಲಿ ಕೊಟ್ಟರದ ಮತ್ತೆ ಅಪಕ ಪನೇರಂಡು ಮೇರೆ ಕೆಸರುಗಳು ಬಾರ್ದೇರು ಹಿಡಿದು ಬಕ್ಕ ಪನೇರಂಡು ಅಪಕ ಒಂದು ಇಂಚಿನ ಕುಂಟಿ ಒಂದು ಮಾರಿ ಮಗನೆ ಕುಂಟಿ ಕೂತ ಸನ್ನಿ ರೋಗ ಕಲೆವನ ಪನೇರಂಡು ಎರಡು ಪಸುಗು ನಾಲ್ಕರ ನರಮನೆಗೆ ಸಾರಥಿ ಅದು ಉಂತಾನೈ ಪನ್ನ ಕೈ ಕಂಜಿಲೆ ಪೂರ ಸಾರಥಿ ಅದು ಉಂತಲ್ಲ ರಕ್ಷಣೆ ಅದು ಉಂತಲ್ಲ ಅವು ಅಜ್ಜ ಪಂಜಂದೆ ಬಂಟೆ ಪನಿಯರಂಡು ಅಜ್ಜ ಅಜ್ಜಡ ಪನಿಯರಂಡು ಅಂಚ ಬಕ್ಕ ಬಕ್ಕ ಹೆಚ್ಚ ಮಂಡ ದುಂಬೆ ಒಂಜಿ ಒಂಜಿ ಕಾಪುನೇನತ್ತ ಅಂಚ ಅವು ಪೆತ್ತ ಭಾರಿ ಇಷ್ಟ ಪೆತ್ತ ಆಕ ಐಟ್ ನೆಟ್ಲೆ ಬರಿ ಉಂಡತೆ ಕಿದೆ ಬಾಕಿಲಿ ಹೋದು ಕಬುಲ್ತಿ ಬೆತ್ತನ ಪತ್ತನ ಪೂರ ಅವರೊಂಜಿ ಸಂಬಂಧ ಅಜ್ಜನ ಸಂಬಂಧ ಅಜ್ಜನ ಅಂಚ ರಕ್ಷಣೆ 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 ಆಚಾರ ಅಂದ ಮಾತ ಹೂ ವಿಷಯ ಇದ್ದೀನಿ ನಮ್ಮ ಹೂ ಬಂಗಾರದ ಹಾಕದು ಪಾಡು ಇಂಚಿನ ಪಾಡು ಅಜ್ಜಗೊಂಜಿ ಪರಕೆ ಅನ್ಕ ಅಂಚ ಅವು ಕೆಲ ಒಂಜಿ ಪನ್ಪುಣ ಪಾತೆರ ಪೂರ ಮಾತೆಲ್ಲ ಒಂಜಿ ಒಂಜಿ ಕೈಮಿಗಿನ ಸುರುಟು ಅಜ್ಜನೇ ಪ್ರತಿ ಅವು ಒಂಜಿ ದಕ್ಕದು ಪೋತುನು ಒಂಜಿ ಓಜದು ಕೊರ್ಲ ಬಂದು ಅಪಕ ಕೆಲವೊಂದು ಪೇರು ಯಾನು ಒಂಜಿ ಬಂಗ ಒಂಜಿ ಕರಿಯ ಬಂಗ ಕರಿಯವನ ಕ ಅಂದು ಗಂಗಸರ ಬೊಕ್ಕ ಅಮೃತ ಬಂಡ ಕಲಿ ಬೀಡ ಚಕ್ಕುಲಿ ಇಂಚ ಬೀಡ ದೀಪ ಅಂದನು ಒಂಜಿ ಬೀಡ ದೀಪ ಅಂದ ಆಪುಣ ಅಜ್ಜಿ ನಡತು ಬರ್ಪುಣ ಇಂಚ ಇಂಚಿನ ಕೆಂಚ ಕೆಲಸ ನಡತು ಬರ್ಪುಣ. ಅಂಚನೆ ರಾಮಣ್ಣ ವಿಶೇಷವಾದ ಅಜ್ಜಗ್ ತಡ್ಪೆದ ಅಗೆಲ್ ಅತೆ ಅಪಗ ಆ ತಡ್ಪೆದ ಅಗೆಲದ ವಿಶೇಷತೆ ಬೊಕ್ಕ ತಡ್ಪೆದ ಅಗೆಲ್ ಅತನ ಅಗೆಲು ಸೇವೆ ಅಜ್ಜಗ್ ಎಂಚ ನಡಪುಂಡು ಪಂಡ ಅಜ್ಜನ ಅಗೆಲ್ ಪಂಡ ಅಗೆಲ್ ಕುಡು ಬಸಲೆ ಮೀನು ಮೀನು ಉಲ್ಲಾಪುನು ಮೀನು ಬೊಕ್ಕ ಕೋರಿ ಉಪ್ಪಾಡು ಚಕ್ಕುಲಿ ಬೀಡ ತೆತ್ತಿ ಈತ ದೀಪೇರು ಸಾಧಾರಣ ಮಟ್ಟಿಗೆ ಐನ್ ದೀತದಕ್ಕ ಇತ್ತೆ ಕಲ್ಲು ಇತ್ತನ ಕಲ್ಲದ ಅಲ್ಪ ಎದುರು ದೀಪುನು ಇಜ್ಜ ಕಲ್ಲು ಇಜ್ಜಿಂದನ ತುಳಸಿ ಕಟ್ಟೆದ ಬಲತ ಮೇಡಿ ದೀಪುನು ಆ ಬೊಕ್ಕ ಐದು ಕರಿಯ ಬಂಗಾರ ಬಣ್ಣ ಗಂಗಸಾರ ಕಾಲಿ ಬರ ದೀವೊಲಿ ಅವು ಬರ ದೀಪುನು ದೀದೇನದಕ್ಕ ಒಂಜಿ ಧೂಪ ಹತ್ತುನು ಧೂಪ ಹತ್ತದು ಪ್ರಾರ್ಥನೆ ಮಲ್ಪುನು ಪ್ರಾರ್ಥನೆ ಮಲ್ತ ಏನದಕ್ಕ ಐದು ಬೊಕ್ಕ ಒಂಜಿ ಪ್ರಾರ್ಥನೆ ಐದು ಬೊಕ್ಕ ಕೂಡೋರ ಐನು ತಿರುಗುದುಂತೇರಂಡು ತಿರುಗುದು ಒಂಜಿ ಒಲಕ್ಕೊನೋಡಮ್ಮ ತಿರುಗುದುಂತೇರಂಡು ತಿರುಗುದುಂತೇನದಕ್ಕೆ ಐದು ಕುಡೋರ ಧೂಪ ಮಲ್ಪೇರಂಡು ಧೂಪ ಅಂತ ಕುಡೋರ ಪ್ರಾರ್ಥನೆ ಮಲ್ಪೇರಂಡು ಈ ಅವು ಪನಿರಂಡು ಇಲ್ಲ ಸೂತ್ರುಡು ಪೊನ್ನೆ ಸಂಸಾರ ಮಲ್ತಿಂಚ ಅಚ್ಚಪತ್ರ ಒಂದೇಟು ಸಾತ್ರ ಬೇಗ ತಪ್ಪು ಉಪ್ಪು ತಪ್ಪುನು ಬುಡು ಬತ್ತಲ ಈ ಅಚ್ಚಪತ್ರನು ಒಲಕೊಲ್ನ ಅಂದು ಪನಿರಂಡು ಪಂಡ ಪನಿರಂಡು ಪೊನ್ನ ಪೊಣ್ಣು ಮಲ್ಪನಾತ ಐಕ್ ಪ್ರಧಾನ ಪುರ ಇಲ್ಲದ ಯಜಮಾಂದಿ ಇರಲಿರ ಅಕ್ಲೆ ಮೀದು ಪೂರ ಶುದ್ಧೋಡು ಇಲ್ಲದ ಯಜಮಾನ ಅಕ್ಲೆ ಮಲ್ಪ ಸೇರುವರು ಪೊಂಜೋಗ್ಲೆ ಪ್ರಧಾನ ಪೊಂಜೋಗ್ಲೆ ಇಲ್ಲ ಮೀದು ಶುದ್ಧೋಡು ಅಗೇಲು ಮಾತ್ರ ಬಾಕಿ ದೈವ ಲೆಕ್ಕ ಅತ್ತು ಅಜ್ಜಗ ಪಂಡ ಇಲ್ಲದ ಯಜಮಾಂದಿ ಮಲ್ಪಂಡ ಪಂಡ ಅವು ಎನ್ಸೂರ್ ಬಳಕೆ ಮೈರಕ್ಕೆ ಬೆದ್ದಿದೆ ದಾಲ ಕುರ್ಪು ಕೊರು ಅಂತ ಹೇಳ್ದ ಅಜ್ಜ ಪ್ರಧಾನ ಇಲ್ಲ ಯಜಮಾಂದಿ ಪ್ರಧಾನ ಇಲ್ಲ ಯಜಮಾನ ಯಜಮಾಂದಿ ಪ್ರಧಾನ ಅಜ್ಜ ಅಂಚ ಕೊರ್ಪು ಅಂಚನೆ ಅಜ್ಜನ ಅಗೇಲಿಡ ಮೊತ್ತ ಏನಂಚಿತ್ನ ತುಡಾರನ ನಮ್ಮ ಕೊನತಿ ಬೊಕ್ಕ ಏನು ಪಿರ ಕೊನಪ ಅವು ಪಂಡ ಅವು ಕೋಲುಡು ಪೂರ ಅಗೇಲನ ಅಗೇಲ ಒಟ್ಟಿಗೆ ಒಂದಪ್ಪ ತಡಪೇನ ಅಗೇಲ್ ಒಂದಪ್ಪ ಕೋಲುಡು ಪೂರ ಎಂಚನ ಅವು ಈ ನಂದಲ ಕೊರ್ಪುನು ನಂದಲ ಕೊಂಡು ಅವು ಅಜ್ಜಿ ಪನಿಯರ್ಲ ಉಂಡು ಇಂಚಿನ ಪಂಡ ಈ ಈ ನಂದಲ ನಿಕಲ್ನ ಇಂಚ ಬೆಲಗೊಂದುಂಡ ಅಂಚನೆ ನಿಕಲಿನ ಬೆಲಗಾವೆ ನಿಕಲ್ನ ಕಾಯಿಟ್ ಈ ಅನ್ನದಾನ ಪಟ್ನ ಯೋಗೋಲ್ನ ಭಾಗ್ಯನ ಒದಗಾದ ಕೊರ್ಪೆ ನಿಕಲಿ ನೆಡ್ಡೆ ಮಲ್ಪೆ ಒಂದು ಅವರೊಂಜಿ ರಡ್ಡು ಪೂರ ಪಾತೆರೆ ಪನಿಯರ ಉಂಡು ಅಜ್ಜಿ ಅರ್ಧ ನಂದಲ ಕೊರ್ನಗ ಅಂಚನೆ ಮುತ್ತಿಗೆ ನೀರ್ಲ ನಂದಲಗಲ ಅನ್ನದಾನಗಲ ತತ್ತರ ಬರಂದಲ ಕ್ಯಾನ ಕಾತಂದು ಬರ್ಪೆ ಪನಿಯರ ಉಂಡು ಪಂಡ ಅದು ಐಕ್ ಪವಿತ್ರ ಐನ್ಕೊಂದು ಅಡಿಗೆದಲ್ಲ ಒಂದು ದೀಪನು ಆ ದೀಪನು ಐನು ದೀಪನು ಒಂದು ದೀಪನು ಐದು ಬೊಕ್ಕ ಬೊಕ್ಕ ಇರ ಇದು ಹಾಕ್ಲಿನ ಬಳಸನು ಅಕ್ಲಿ ಬಳಸುವಿರು ಅಂಚ ಮಲ್ಪೇರು ತಟ್ಟಿ ದೀಪನ ಕ್ರಮ ಉಂಡತ ಅಂಚ ಬಳಸುವಿರು ಅಂಚ ಅವೇ ನಮ್ಮನ್ನೊಂಜಿ ನಂಬಿಕೆ ಉಂಡು ಓಳು ಸೇವೆ ಆತಂಡು ಆ ಇಲ್ಲೊಂಜಿ ಎಡ್ಡೆ ಅವಡು ಅದನ್ನ ಒಂಜಿ ಆ ಇಲ್ಲು ಬೆಳಗೋಡು ಪನ್ಪಿನ ಆ ಒಂಜಿ ದೀಪದ ಮೂಲಕ ಆ ಇಲ್ಲೊಂಜಿ ಎಡ್ಡೆ ಅವಡು ಎಡ್ಡೆ ಅವಡು ಬೆಳಗೋಡು ಪನ್ಪಿನ ಒಂಜಿ ನಂಬಿಕೆ ಅವು ದೀಪ ಬಣ್ಣಗಲ ಪಿದೆ ಉಲಾಯ್ಡ್ ಬಣ್ಣಗಲ ಪಿದೆಡ್ದು ಬಣ್ಣಗಲ ದೀಪ ತೆಕ್ಕ ಎರ ಬಿಡಿಯರ ಬಲ್ಲಿ ಉಲಾಯ್ಕ ಐನು ದೀಪ ಕೊಂದೊನಕಲ ಆ ತೆಕ್ಕ ಅಂದ ಲೆಕ್ಕ ಉಲಾಯ್ ಕೊಂದು ಹೊಡ್ದು ಲೆಕ್ಕ ಅವು ಇಲ್ಲದ ಜಮಾಂದಿ ಆ ದೀಪ ಇಂಚ ಬತ್ತನ ಅಂಚನೆ ಉಲಾಯ್ ಪೋಡು ಅವು ಬಾರಿ ಪೊರ್ಲು ಅವು ಪೂರ ಅಜ್ಜನ ಕಟ್ಲಿ ಇರ್ಬೇಕು ಕಟ್ಟು ಪೂರ ಪಂಡ ಉಪ್ಪಾಡು ಬರ್ತದೆ ಕಟ್ಟು ಪನ್ಪುನ ಅಜ್ಜನ ಅಜ್ಜೆ ಕಟ್ಟು ಉಪ್ಪಾಡು ಬರ್ತದೆ ಕಟ್ಟು ಪಂಡ ಪಂಡ ಇಂಚರ ಬಳಿಕೆ ಉಪ್ಪಾಡು ಪ್ರಧಾನ ಅಜ್ಜಗ ಮಾತ್ರದಲ್ಲಿ ಪ್ರಧಾನ ಅಲ್ಲ ಉಪ್ಪಾಡ್ಲ ಪ್ರಧಾನ ಅವು ಪಂಡ ಈ ಬೈದೇರ್ನಾಕಲ್ ನಂಜಿ ಕಟ್ಟು ಅಂಚ ಇನ್ಸೂರ ಬಳಿಕೆ ಅಂಜಿ ಕಟ್ಟು ಪ್ರಧಾನ ಅಂಚೆ ಉಪ್ಪಾಡು ಪ್ರಧಾನ ಬಂದುಲೆ ಇನಿ ನಮ್ಮ ಕಾರ್ಣಿಕದ ಕೊರಗಜ್ಜನ ಅವೇತೋ ವಿಚಾರ ನಮ್ಮ ತೆರಿಯೊಂಡ ಅಜ್ಜನ ಕಥೆನ ನಮ್ಮ ತೆರಿಯೊಂಡ ಅಂಚನೆ ಆ ನೇಮದ ವಿಚಾರ ರೀತಿ ನೀತಿ ನಿಯಮಾನುಸಾರ ಅಂಚನೆ ಆ ತಡ್ಪೆದ ಅಗಿಲದ ಬಗೆಲ ನಮಕ್ ಪೂರ ತೆರಿಪಾದ ಕೊಡ್ತೇರಿ ಇನಿ ನಮ್ಮೊಟ್ಟಿಗಿತ್ತದು ನಮಕ್ ಅಜ್ಜನ ಬಗ್ಗೆ ಮಸ್ತ್ ವಿಚಾರನ ಮಾತ್ರ ತೆರಿಪಾದ ಕೊರ್ನಂಚಿತ್ನ ರಾಮ ಕಬಕ ಮೆರೆಗ್ಲ ನಮ್ಮ ಸೊಲ್ಮೆಲು ಸಂದವನ್ಕ ಅಣ್ಣ ಎರೆಗ್ ಮಸ್ತ್ ಸೊಲ್ಮೆಲು ನನ್ನ ದುಂಬಗ್ಲ ಬೇತೆ ಬೇತೆ ಎಪಿಸೋಡ್ ಬರ್ಪುಂಡು ನನ್ನದ ದೈವಾರಾಧನೆದ ಬಗ್ಗೆ ನಿಕ್ಲಿಗೆ ತೆರಿಪಾಯಿರಲ್ಲ ಸದಾ ನಿಕ್ಲ ಸಹಕಾರ ಇಂಕ್ಲೊಟ್ಟಿಗೆ ಪಡುವಂಡತು ನಮಸ್ಕಾರ.